ಯಾನು ಬಾರಿ ಬೇಜಾರಡು ಬನ್ನೊಂದಿಲ್ಲ. ಸತ್ಯಜಿತ್ ಸುರತ್ಕಲ್ ಬತ್ತದು ಇರುವ ದಿನ ಮೂಲ ಬತ್ತದು ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿಜೆಪಿನ ಸೋಪ ಉಡೊಂದು ಬಂಡಿರತ್ತ ಸತ್ಯಣ್ಣ. ಇರ ನಿನಿಲ ಸತ್ಯಣ್ಣ ಎಂದೇ ಪನ್ಪುನು. ಇರ ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂದ್ ಬಂಡರು. ಯಾನು ಹಿಂದುತ್ವದ ನಾಯಕ ಅಂತ ಬನೊಂದು ಬತ್ತಾರೆ. ಇರ ಮಿಗ್ಗೆ ಹರೀಶ್ ಪೂಂಜೆ ಹಿಂದುತ್ವದ ಅದನ್ನ ಅನ್ಯಾಯ ಮಲ್ತಿತ್ತೆ ಅಂದ ಇರು ಬತ್ತದು ಹರೀಶ್ ಪೂಂಜನ್ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಒತ್ತೋನ್ವೆ. ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ್ ಸೋಪ ಇರೋ ಪ್ರಯತ್ನ ಮಲ್ಪುನೆ ಯಾನು ಒತ್ತೊಂದುವೆ. ಯಾನು ಹಿಂದುತ್ವದ ಸಿದ್ಧಾಂತನೇ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲು ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಕೇತೊಂದುವೆ. ಸತ್ಯಣ್ಣ ಎರಡೊಂಜಿಕೇನ್ವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿತ್ತ ಸಿದ್ದರಾಮಯ್ಯ ಓಟು ಕೇಂದ್ರದ ಬಜರಂಗದಳನ್ನು ಬ್ಯಾನ್ ಮಲ್ಪ ಅಂತ ಬಂದ ಕಾಂಗ್ರೆಸ್ಗೆ ಓಟು ಕೇಂದ್ರದ. ಇನ್ನು ಬೆಳ್ತಂಗಡಿದ ತಾಲೂಕದ ಜನಕ್ಕೆ ಏನೊಂದುಲ್ಲೇರು ಸತ್ಯಣ್ಣ ಇರ್ನಂದು ವಾನಮ್ನದ ಹಿಂದುತ್ವ ಅಂದ್ ಪನ್ಪುನ ಜನಕ್ಕೆ ಏನೊಂದುಲ್ಲೇರು. ಜನ ಇನಿ ಜನ ಇನಿ ಎಂಕನೆಕ್ ಸತ್ಯಣ್ಣೆ ಉತ್ತರ ಕೊರಡು. ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅಂತ ಪನ್ಪುನೆಕ್ ಇನ್ನು ಸತ್ಯಣ್ಣೆ ಉತ್ತರ ಕೊರಡು. ನಾನು ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಪನೊಂದು ತಿರ್ಗೊಂದಿತ್ತೀರಿ. ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ. ಅಣ್ಣ ಈ ಸರಿ ತಿನಿಕ್ಲು ಕಾಂಗ್ರೆಸ್ ಓಟು ಪಾಡೋಡು ಪಂಡದು ಒರಿ ಒರಿಯರ ಗಂಟೆ ಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ. ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ದೇನಾ? ಹಿಂದೂ ಸಮಾಜ ಗೋಲಾನ್ಲ ಯಾನು ಅನ್ಯಾಯ ಮಲ್ದೇನಾ? ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕ್ಕೆ ನಮ್ಮ ಯುವತಿನ ಕುಟ್ಲಾರ್ದ ದೆತೊಂದು ಬತ್ತನ ಚಿತ್ನ ಎರ್ಮೈ ಫಾಲ್ಸ್ ಸಂದರ್ಭ ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ಆಯನ ಆಯನ ಪೊಲೀಸ್ ತಕಲ್ ದೆತೊಂದು ಪೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬುಲ್ಪು 5 ಗಂಟೆ ಮುಟ್ಟ ಕುಲ್ಲುದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪ ಒಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ. ಉಪ್ಪಿನಂಗಡಿ ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಹೋದು ಆ ಗೋಹತ್ಯದ ಹತ್ಯೆನ ಮಲ್ಪುನಂಚಿನ ವಿರುದ್ಧ ಹೋರಾಟ ಮಲ್ತನಂಚಿನ ಹಿಂದೂ ಕಾರ್ಯಕರ್ತರನ್ನ ಯಾನು ಬುಡ್ಪ ಒಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ. ಯಾನು ಮಲ್ತನಂಚಿನ ತಪ್ಪುದಾದ ಮಹೇಶ್ ಶೆಟ್ರೆ. ನಿನ್ನೆ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂತ ಬಂದ್ಬಿಟ್ಟೆ ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು. ಇನಿ ಕುಡ್ಲಾಡಿ ಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದ ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಅದು ಪುನಚಿನ ಎನನ ಸೋಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ. ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿದು ಎನ್ನ ವಿರುದ್ಧ ನಿಕ್ಕಲ್ ಮತಯಾಚನೆ ಮಲ್ದೋಲಿ. ಇನ್ನು ಜನಲಕ್ಕೆ ಏನೊಂದುಲ್ಲೇರು ಪ್ರವೀಣ್ ವಾಲ್ಕೆರೆ ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನಿ ಇನಿ ಜನಕ್ಕೆ ಏನೊಂದುಲ್ಲೇರು ಬಂದಲೆ. ಯಾನು ಬಾರಿ ಬೇಜಾರಡು ಬನ್ನೊಂದಿಲ್ಲ. ಸತ್ಯಜಿತ್ ಸುರತ್ಕಲ್ ಬತ್ತದು ಇರುವ ದಿನ ಮೂಲ ಬತ್ತದು ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿಜೆಪಿನ ಸೋಪ ಉಡೊಂದು ಬಂಡಿರತ್ತ ಸತ್ಯಣ್ಣ. ಇರ ನಿನಿಲ ಸತ್ಯಣ್ಣ ಎಂದೇ ಪನ್ಪುನು. ಇರ ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂದ್ ಬಂಡರು. ಯಾನು ಹಿಂದುತ್ವದ ನಾಯಕ ಅಂತ ಬನೊಂದು ಬತ್ತಾರೆ. ಇರ ಮಿಗ್ಗೆ ಹರೀಶ್ ಪೂಂಜೆ ಹಿಂದುತ್ವದ ಅದನ್ನ ಅನ್ಯಾಯ ಮಲ್ತಿತ್ತೆ ಅಂದಾಂಡ ಇರು ಬತ್ತದು ಹರೀಶ್ ಪೂಂಜನ್ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಒತ್ತೋನ್ವೆ. ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ್ ಸೋಪ ಇರೋ ಪ್ರಯತ್ನ ಮಲ್ಪುನೇನಿ ಯಾನು ಒತ್ತೊಂದುವೆ. ಯಾನು ಹಿಂದುತ್ವದ ಸಿದ್ಧಾಂತನೇ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲು ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಕೇತೊಂದುವೆ. ಸತ್ಯಣ್ಣ ಎರಡೊಂಜಿಕೇನ್ವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿತ್ತ ಸಿದ್ದರಾಮಯ್ಯ ಓಟು ಕೇಂದ್ರದ ಬಜರಂಗದಳನ್ನು ಬ್ಯಾನ್ ಮಲ್ಪ ಅಂತ ಬಂದ ಕಾಂಗ್ರೆಸ್ಗೆ ಓಟು ಕೇಂದ್ರದ. ಇನ್ನು ಬೆಳ್ತಂಗಡಿದ ತಾಲೂಕದ ಜನಕ್ಕೆ ಏನೊಂದುಲ್ಲೇರು ಸತ್ಯಣ್ಣ ಇರ್ನಂದು ವಾನಮ್ನದ ಹಿಂದುತ್ವ ಅಂತ ಪನ್ಪುನ ಜನಕ್ಕೆ ಏನೊಂದುಲ್ಲೇರು. ಜನ ಇನಿ ಜನ ಇನಿ ಎಂಕನೆಕ್ ಸತ್ಯಣ್ಣೆ ಉತ್ತರ ಕೊರಡು. ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅಂತ ಪನ್ಪುನೆಕ್ ಇನ್ನು ಸತ್ಯಣ್ಣೆ ಉತ್ತರ ಕೊರಡು. ನಾನು ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಪನೊಂದು ತಿರ್ಗೊಂದಿತ್ತೀರಿ. ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ. ಅಣ್ಣ ಈ ಸರಿ ತಿನಿಕ್ಲು ಕಾಂಗ್ರೆಸ್ ಓಟು ಪಾಡೋಡು ಪಂಡದು ಒರಿ ಒರಿಯರ ಗಂಟೆ ಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ. ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ದೇನಾ? ಹಿಂದೂ ಸಮಾಜ ಗೋಲಲ್ನ ಅನ್ಯಾಯ ಮಲ್ದೇನ? ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕ್ಕೆ ನಮ್ಮ ಯುವತಿನ ಕುಟ್ಲಾಡ್ದ ದೆತೊಂದು ಬತ್ತನ ಚಿತ್ನ ಎರ್ಮೈ ಫಾಲ್ಸ್ ದ ಸಂದರ್ಭ ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ఆయన ఆయన ಪೊಲೀಸ್ ತಕಲ್ ದೆತೊಂದು ಪೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬೊಲ್ಪುಗು 5 ಗಂಟೆ ಮುಟ್ಟ ಕುಲ್ಲುದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪ ಒಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ. ಉಪ್ಪಿನಂಗಡಿ ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಪೋದು ಆ ಗೋಹತ್ಯದ ಹತ್ಯೆನ ಮಲ್ಪುನಂಚಿನ ವಿರುದ್ಧ ಹೋರಾಟ ಮಲ್ತನಂಚಿನ ಹಿಂದೂ ಕಾರ್ಯಕರ್ತರನ್ನ ಯಾನು ಬುಡ್ಪ ಒಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ. ಯಾನು ಮಲ್ತನಂಚಿನ ತಪ್ಪುದಾದ ಮಹೇಶ್ ಶೆಟ್ರೆ? ನಿನ್ನೆ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂತ ಬಂದ್ಬಿಟ್ಟೆ ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು. ಇನಿ ಕುಡ್ಲಾಡಿ ಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದ ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಅದು ಪುನಚಿನ ಏನನ ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿದು ಎನ್ನ ವಿರುದ್ಧ ನಿಕ್ಕಲ್ ಮತಯಾಚನೆ ಮಲ್ದೋಲಿ. ಇನ್ನು ಜನಲಕ್ಕೆ ಏನೊಂದುಲ್ಲೇರಿ ಪ್ರವೀಣ್ ವಾಲ್ಕೆರೆ ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನಿ ಇನಿ ಜನಕ್ಕೆ ಏನೊಂದುಲ್ಲೇರು ಬಂದುಲೆ. ಯಾನು ಬಾರಿ ಬೇಜಾರಡು ಬಂದೊಂದುಲ್ಲೆ ಸತ್ಯಜಿತ್ ಸುರತ್ಕಲ್ ಬತ್ತದು ಇರುವ ದಿನ ಮೂಲ ಬತ್ತದು ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿಜೆಪಿನ ಸೋಪ ಉಡೊಂದು ಬಂಡಿರದ ಸತ್ಯಣ್ಣ ಇರ ನಿನಿಲ ಸತ್ಯಣ್ಣ ಎಂದೇ ಪನ್ಪುನು ಇರ ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂದ್ ಬಂಡರು ಯಾನು ಹಿಂದುತ್ವದ ನಾಯಕ ಅಂತ ಬನೊಂದು ಬತ್ತಾರೆ ಇರ ಮಿಗ್ಗೆ ಹರೀಶ್ ಪೂಂಜೆ ಹಿಂದುತ್ವಕ್ಕೆ ದಾದಾಲ ಅನ್ಯಾಯ ಮಲ್ತಿತ್ತೆ ಅಂದಾಂಡ ಇರು ಬತ್ತದ ಹರೀಶ್ ಪೂಂಜನ್ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಒತ್ತೋನ್ವೆ. ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ್ ಸೋಪ ಇರೋ ಪ್ರಯತ್ನ ಮಲ್ಪುನೇನು ಯಾನು ಒತ್ತೊಂದುವೆ. ಯಾನು ಹಿಂದುತ್ವದ ಸಿದ್ಧಾಂತನ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲು ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಕೇತೊಂದುವೆ. ಸತ್ಯಣ್ಣ ಎರಡೊಂಜಿಕೇನುವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿನ್ನ ಸಿದ್ದರಾಮಯ್ಯ ಓಟು ಕೇಂದ್ರದ ಬಜರಂಗ ದಳನ್ನು ಬ್ಯಾನ್ ಮಲ್ಪ ಅಂತ ಬಂದ ಚಿನ್ನ ಕಾಂಗ್ರೆಸ್ಗೆ ಓಟು ಕೇಂದ್ರದ ಇನ್ನು ಬೆಳ್ತಂಗಡಿದ ತಾಲೂಕದ ಜನಕ್ಕೆ ಏನೊಂದುಲ್ಲೇರಿ ಸತ್ಯಣ್ಣ ಇರ್ನಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನು ಜನಕ್ಕೆ ಏನೊಂದುಲ್ಲೇರಿ ಜನ ಇನಿ ಜನ ಇನಿ ಎಂಕನೆಕ್ ಸತ್ಯಣ್ಣೆ ಉತ್ತರ ಕೊರಡು ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅಂತ ಪನ್ಪುನೆಕ್ ಇನ್ನು ಸತ್ಯಣ್ಣೆ ಉತ್ತರ ಕೊರಡು. ನನರಿ ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಬನೊಂದು ತಿರುಗೊಂದಿದ್ದೀರಿ. ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ ಅಣ್ಣ ಈ ಸರಿ ತಿನಿಕ್ಲು ಕಾಂಗ್ರೆಸ್ ಓಟು ಪಾಡೋಡು ಪಂಡದ ಒರಿ ಒರಿಯರ ಗಂಟೆ ಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ. ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ದೇನಾ? ಹಿಂದೂ ಸಮಾಜ ಗೋಲಾನ್ಲ ಅನ್ಯಾಯ ಮಲ್ದೇನಾ? ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕ್ಕೆ ನಮ್ಮ ಯುವತಿನ ಕುಟ್ಲಾಡ್ದ ದೆತೊಂದು ಬತ್ತನ ಚಿನ್ನ ಎರ್ಮೈ ಫಾಲ್ಸ್ ದ ಸಂದರ್ಭ ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ఆయన ఆయన ಪೊಲೀಸ್ ತಕಲ್ ದೆತೊಂದು ಪೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬೊಲ್ಪುಗು 5 ಗಂಟೆ ಮುಟ್ಟ ಕುಲ್ಲುದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪ ಒಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ. ಉಪ್ಪಿನಂಗಡಿ ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಪೋದು ಆ ಗೋಹತ್ಯದ ಹತ್ಯೆನ ಮಲ್ಪುನಂಚಿನ ವಿರುದ್ಧ ಹೋರಾಟ ಮಲ್ತನಂಚಿನ ಹಿಂದೂ ಕಾರ್ಯಕರ್ತರನ್ನ ಯಾನು ಬುಡ್ಪ ಒಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ. ಯಾನು ಮಲ್ತನಂಚಿನ ತಪ್ಪುದಾದ ಮಹೇಶ್ ಶೆಟ್ರೆ? ನಿನ್ನೆ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂತ ಬಂದ್ಬಿಟ್ಟೆ ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು. ಇನಿ ಕುಡ್ಲಾಡಿ ಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದ ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಅದು ಪುನಚಿನ ಏನನ ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿದು ಎನ್ನ ವಿರುದ್ಧ ನಿಕ್ಕಲ್ ಮತಯಾಚನೆ ಮಲ್ದೋಲಿ. ಇನ್ನು ಜನಲಕ್ಕೆ ಏನೊಂದುಲ್ಲೇರಿ ಪ್ರವೀಣ್ ವಾಲ್ಕೆರೆ ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನಿ ಇನಿ ಜನಕ್ಕೆ ಏನೊಂದುಲ್ಲೇರು ಬಂದುಲೆ. ಯಾನು ಬಾರಿ ಬೇಜಾರಡು ಬಂದೊಂದುಲ್ಲೆ ಸತ್ಯಜಿತ್ ಸುರತ್ಕಲ್ ಬತ್ತದು ಇರುವ ದಿನ ಮೂಲ ಬತ್ತದು ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿಜೆಪಿನ ಸೋಪೌಡು ಬಂಡಿರತ್ತ ಸತ್ಯಣ್ಣ ಇರೇನು ಇನಿಲ ಸತ್ಯಣ್ಣ ಎಂದೇ ಪನ್ಪುನು ಇರು ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂದ್ ಬಂಡರು ಯಾನು ಹಿಂದುತ್ವದ ನಾಯಕ ಎಂದು ಬನಂದು ಬತ್ತಾರೆ ಇರ ಮಿಗ್ಗೆ ಹರೀಶ್ ಪೂಂಜೆ ಹಿಂದುತ್ವಕ್ಕೆ ದಾದಾನ್ಲ ಅನ್ಯಾಯ ಮಲ್ತಿತ್ತೆ ಅಂದಾಂಡ ಇರು ಬತ್ತದು ಹರೀಶ್ ಪೂಂಜನ್ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಅನ್ ಒತ್ತೋನ್ವೆ ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ್ ಸೋಪ ಇರೋ ಪ್ರಯತ್ನ ಮಲ್ಪುನೇನು ಯಾನು ಒತ್ತೊಂದ್ವೆ ಯಾನು ಹಿಂದುತ್ವದ ಸಿದ್ಧಾಂತನ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲು ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಕೇತೊಂದ್ವೆ ಸತ್ಯಣ್ಣ ಎರಡೊಂಜಿಕೇನ್ವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿನ್ನ ಸಿದ್ದರಾಮಯ್ಯ ಓಟು ಕೇಂದ್ರತ ಬಜರಂಗದಳನ್ನು ಬ್ಯಾನ್ ಮಲ್ಪ ಅಂತ ಬಂದ ಚಿನ್ನ ಕಾಂಗ್ರೆಸ್ಗೆ ಓಟು ಕೇಂದ್ರತ ಇನ್ನು ಬೆಳ್ತಂಗಡಿದ ತಾಲೂಕುದ ಜನಕ್ಕೇನೊಂದುಳ್ಳೇರು ಸತ್ಯಣ್ಣ ಇರ್ನಂದು ವಾನಮ್ನದ ಹಿಂದುತ್ವ ಅಂದ್ ಪನ್ಪುನ ಜನಕ್ಕೇನೊಂದುಳ್ಳೇರು ಜನ ಇನಿ ಜನ ಇನಿ ಎಂಕನೆಕ್ ಸತ್ಯಣ್ಣೆ ಉತ್ತರ ಕೊರಡು ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅನ್ ಪನ್ಪನೆಕ್ ಇನ್ನು ಸತ್ಯಣ್ಣೆ ಉತ್ತರ ಕೊರಡು ನನರಿ ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಪನೊಂದು ತಿರುಗೊಂದಿತ್ತೀರಿ ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ ಅಣ್ಣ ಈ ಸಾರಿ ತಿನಿಕ್ಲು ಕಾಂಗ್ರೆಸ್ ಓಟು ಪಾಡೋಡು ಪಂಡದ ಒರಿ ಒರಿಯರ ಗಂಟೆ ಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ದೇನಾ ಹಿಂದೂ ಸಮಾಜ ಗೋಲಾನ್ಲ ಅನ್ಯಾಯ ಮಲ್ದೇನಾ ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕ್ಕೆ ನಮ್ಮ ಯುವತಿನ ಕುಟ್ಲಾಡ್ದ ದೆತಂದು ಬತ್ತನ ಚಿತ್ನ ಎರ್ಮಾಯಿ ಫಾಲ್ಸ್ದ ಸಂದರ್ಭ ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ఆయన ఆయన ಪೊಲೀಸ್ ತಕಲ್ ದೆತಂದು ಪೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬುಲ್ಪುಗು 5 ಗಂಟೆ ಮುಟ್ಟ ಕುಲ್ಲುದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪ ಒಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ ಉಪ್ಪಿನಂಗಡಿ ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಪೋದು ಆ ಗೋಹತ್ಯದ ಹತ್ಯೆನ ಮಲ್ಪುನ ಚಿನ್ನ ವಿರುದ್ಧ ಹೋರಾಟ ಮಲ್ತನ ಚಿನ್ನ ಹಿಂದೂ ಕಾರ್ಯಕರ್ತರನ್ನ ಯಾನು ಬುಡ್ಪ ಒಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ ಯಾನು ಮಲ್ತನ ಚಿನ್ನ ತಪ್ಪುದಾದ ಮಹೇಶ್ ಶೆಟ್ರೆ ನಿನ್ನೆ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂದ್ ಬಂದ್ಬಿಡೆ ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು ಇನಿ ಕುಡ್ಲಾಡಿ ಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದ ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಅದು ಪುನಚಿನ್ನ ಏನನ ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿದು ಎನ್ನ ವಿರುದ್ಧ ನಿಕ್ಕಲ್ ಮತಯಾಚನೆ ಮಲ್ದೋಲಿ ಇನ್ನು ಜನಲಕ್ಕೆ ಏನೊಂದುಲ್ಲೇರು ಪ್ರವೀಣ್ ವಾಲ್ಕೆರೆ ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನಿ ಇನಿ ಜನಕ್ಕೆ ಏನೊಂದುಲ್ಲೇರು ಬಂದುಲೆ ನಾನು ಭಾರಿ ಬೇಜಾರಡು ಬನೊಂದುಲ್ಲೆ ಸತ್ಯಜಿತ್ ಸುರತ್ಕಲ್ ಬತ್ತದು ಇರುವ ದಿನ ಮೂಲ ಬತ್ತದು ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿಜೆಪಿನ ಸೋಪೌಡು ಬಂಡಿರತ್ತ ಸತ್ಯಣ್ಣ ಇರೇನು ಇನಿಲ ಸತ್ಯಣ್ಣ ಎಂದೇ ಪನ್ಪುನು ಇರು ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂದ್ ಬಂಡರು ಯಾನು ಹಿಂದುತ್ವದ ನಾಯಕ ಅಂತ ಬನೊಂದು ಬತ್ತಾರೆ ಇರ ಮಿಗ್ಗೆ ಹರೀಶ್ ಪೂಂಜೆ ಹಿಂದುತ್ವಕ್ಕೆ ದಾದಾನ್ಲ ಅನ್ಯಾಯ ಮಲ್ತಿತ್ತೆ ಅಂದಾಂಡ ಇರು ಬತ್ತದು ಹರೀಶ್ ಪೂಂಜನ್ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಅನ್ ಒತ್ತೋನ್ವೆ ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ್ ಸೋಪ ಇರೋ ಪ್ರಯತ್ನ ಮಲ್ಪುನೇನು ಯಾನು ಒತ್ತೊಂದ್ವೆ ಯಾನು ಹಿಂದುತ್ವದ ಸಿದ್ಧಾಂತನ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲು ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಕೇತೊಂದ್ವೆ ಸತ್ಯಣ್ಣ ಎರಡೊಂಜಿಕೇನ್ವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿನ್ನ ಸಿದ್ದರಾಮಯ್ಯ ಓಟು ಕೇಂದ್ರತ ಬಜರಂಗದಳನ್ನು ಬ್ಯಾನ್ ಮಲ್ಪ ಅಂತ ಬಂದ ಚಿನ್ನ ಕಾಂಗ್ರೆಸ್ಗೆ ಓಟು ಕೇಂದ್ರತ ಇನ್ನು ಬೆಳ್ತಂಗಡಿದ ತಾಲೂಕುದ ಜನಕ್ಕೆ ಏನೊಂದುಲ್ಲೇರು ಸತ್ಯಣ್ಣ ಇರ್ನಂದು ವಾನಮ್ನೆದ ಹಿಂದುತ್ವ ಅಂದ್ ಪನ್ಪುನ ಜನಕ್ಕೆ ಏನೊಂದುಲ್ಲೇರು ಜನ ಇನಿ ಜನ ಇನಿ ಎಂಕನೆಕ್ ಸತ್ಯಣ್ಣೆ ಉತ್ತರ ಕೊರಡು ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅನ್ ಪನ್ಪನೆಕ್ ಇನ್ನು ಸತ್ಯಣ್ಣೆ ಉತ್ತರ ಕೊರಡು ನನರಿ ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಪನೊಂದು ತಿರುಗೊಂದಿತ್ತೀರಿ ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ ಅಣ್ಣ ಈ ಸಾರಿ ತಿನಿಕ್ಲು ಕಾಂಗ್ರೆಸ್ ಓಟು ಪಾಡೋಡು ಪಂಡದ ಒರಿ ಒರಿಯರ ಗಂಟೆ ಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ದೇನಾ ಹಿಂದೂ ಸಮಾಜ ಗೋಲಾನ್ಲ ಅನ್ಯಾಯ ಮಲ್ದೇನಾ ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕ್ಕೆ ನಮ್ಮ ಯುವತಿನ ಕುಟ್ಲಾಡ್ದ ದೆತೊಂದು ಬತ್ತನ ಚಿತ್ನ ಎರ್ಮೈ ಫಾಲ್ಸ್ ದ ಸಂದರ್ಭ ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ಆಯನ ಆಯನ ಪೊಲೀಸ್ ತಕಲ್ ದೆತೊಂದು ಪೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬುಲ್ಪುಗು 5 ಗಂಟೆ ಮುಟ್ಟ ಕುಲ್ಲುದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪ ಒಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ. ಉಪ್ಪಿನಂಗಡಿ ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಪೋದು ಆ ಗೋಹತ್ಯದ ಹತ್ಯೆನ ಮಲ್ಪುನ ಚಿನ್ನ ವಿರುದ್ಧ ಹೋರಾಟ ಮಲ್ತನ ಚಿನ್ನ ಹಿಂದೂ ಕಾರ್ಯಕರ್ತರೇ ಯಾನು ಬುಡ್ಪ ಒಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ. ಯಾನು ಮಲ್ತನ ಚಿನ್ನ ತಪ್ಪುದಾದ ಮಹೇಶ್ ಶೆಟ್ರೆ. ನಿನ್ನೆ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂತ ಬಂದ್ಬಿಡೆ ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು. ಇನಿ ಕುಡ್ಲಾಡಿ ಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದ ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಆದ ಪುನಚಿನ್ನ ಏನನ ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿದು ಎನ್ನ ವಿರುದ್ಧ ನಿಕ್ಕಲ್ ಮತಯಾಚನೆ ಮಲ್ದೋಲಿ ಇನ್ನು ಜನಲಕ್ಕೆ ಏನೊಂದುಲ್ಲೇರಿ ಪ್ರವೀಣ್ ವಾಲ್ಕೆರೆ ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನಿ ಇನಿ ಜನಕ್ಕೆ ಏನೊಂದುಲ್ಲೇರು ಬಂದುಲೆ. ಯಾನು ಭಾರಿ ಬೇಜಾರಡು ಬಂದೊಂದುಲ್ಲೆ ಸತ್ಯಜಿತ್ ಸುರತ್ಕಲ್ ಬತ್ತದು ಇರುವ ದಿನ ಮೂಲ ಬತ್ತದು ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿಜೆಪಿನ ಸೋಪ ಉಡೊಂದು ಬಂಡಿರತ್ತ ಸತ್ಯಣ್ಣ ಇರೆ ನಿನಿಲ ಸತ್ಯಣ್ಣ ಎಂದೇ ಪನ್ಪುನು ಇರು ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂದ್ ಬಂಡರು ಯಾನು ಹಿಂದುತ್ವದ ನಾಯಕ ಅಂತ ಬನೊಂದು ಬತ್ತಾರೆ ಇರ ಮಿಗ್ಗೆ ಹರೀಶ್ ಪೂಂಜೆ ಹಿಂದುತ್ವದ ಅದನ್ನ ಅನ್ಯಾಯ ಮಲ್ತಿತ್ತೆ ಅಂದಾಂಡ ಇರು ಬತ್ತದು ಹರೀಶ್ ಪೂಂಜನ್ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಅನ್ ಒತ್ತೋನ್ವೆ ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ್ ಸೋಪ ಇರೋ ಪ್ರಯತ್ನ ಮಲ್ಪುನೇನು ಯಾನು ಒತ್ತೊಂದುವೆ ಯಾನು ಹಿಂದುತ್ವದ ಸಿದ್ಧಾಂತನ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲು ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಕೇತೊಂದುವೆ ಸತ್ಯಣ್ಣ ಎರಡೊಂಜಿಕೇನುವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿನ್ನ ಸಿದ್ದರಾಮಯ್ಯ ಓಟು ಕೇಂದ್ರದ ಬಜರಂಗ ದಳನ್ನು ಬ್ಯಾನ್ ಮಲ್ಪ ಅಂತ ಬಂದ ಚಿನ್ನ ಕಾಂಗ್ರೆಸ್ಗೆ ಓಟು ಕೇಂದ್ರದ ಇನ್ನು ಬೆಳ್ತಂಗಡಿದ ತಾಲೂಕದ ಜನಕ್ಕೆ ಏನೊಂದುಲ್ಲೇರು ಸತ್ಯಣ್ಣ ಇರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನು ಜನಕ್ಕೆ ಏನೊಂದುಲ್ಲೇರು ಜನ ಇನಿ ಜನ ಇನಿ ಎಂಕನೆಕ್ ಸತ್ಯಣ್ಣೆ ಉತ್ತರ ಕೊರಡು ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅಂತ ಪನ್ಪನೆಕ್ ಇನ್ನು ಸತ್ಯಣ್ಣೆ ಉತ್ತರ ಕೊರಡು. ನನರಿ ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಪನೊಂದು ತಿರ್ಗೊಂದಿದ್ದೀರಿ ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ ಅಣ್ಣ ಈ ಸರಿ ತಿನಿಕ್ಲು ಕಾಂಗ್ರೆಸ್ ಓಟು ಪಾಡೋಡು ಪಂಡದ ಒರಿ ಒರಿಯರ ಗಂಟೆ ಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ. ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ದೇನಾ ಹಿಂದೂ ಸಮಾಜ ಗೋಲಾನ್ಲ ಯಾನು ಅನ್ಯಾಯ ಮಲ್ದೇನಾ ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕ್ಕೆ ನಮ್ಮ ಯುವತಿನ ಕುಟ್ಲಾಡ್ದ ದೆತೊಂದು ಬತ್ತನ ಚಿನ್ನ ಎರ್ಮೈ ಫಾಲ್ಸ್ ದ ಸಂದರ್ಭ ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ಆಯನ ಆಯನ ಪೊಲೀಸ್ ತಕಲ್ ದೆತೊಂದು ಪೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬುಲ್ಪುಗು 5 ಗಂಟೆ ಮುಟ್ಟ ಕುಲ್ಲುದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪ ಒಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ. ಉಪ್ಪಿನಂಗಡಿ ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಪೋದು ಆ ಗೋಹತ್ಯದ ಹತ್ಯೆನ ಮಲ್ಪುನ ಚಿನ್ನ ವಿರುದ್ಧ ಹೋರಾಟ ಮಲ್ತನ ಚಿನ್ನ ಹಿಂದೂ ಕಾರ್ಯಕರ್ತರೇ ಯಾನು ಬುಡ್ಪ ಒಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ. ಯಾನು ಮಲ್ತನ ಚಿನ್ನ ತಪ್ಪುದಾದ ಮಹೇಶ್ ಶೆಟ್ರೆ. ನಿನ್ನೆ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂತ ಬಂದ್ಬಿಡೇನು ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು. ಇನಿ ಕುಡ್ಲಾಡಿ ಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದ ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಆದ ಪುನಚಿನ್ನ ಏನನ ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿದು ಎನ್ನ ವಿರುದ್ಧ ನಿಕ್ಕಲ್ ಮತಯಾಚನೆ ಮಲ್ದೋಲಿ ಇನ್ನು ಜನಲಕ್ಕೆ ಏನೊಂದುಲ್ಲೇರು ಪ್ರವೀಣ್ ವಾಲ್ಕೆರೆ ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನಿ ಇನಿ ಜನಕ್ಕೆ ಏನೊಂದುಲ್ಲೇರು ಬಂದುಲೆ. ಯಾನು ಭಾರಿ ಬೇಜಾರಡು ಬಂದೊಂದುಲ್ಲೆ ಸತ್ಯಜಿತ್ ಸುರತ್ಕಲ್ ಬತ್ತದು ಇರುವ ದಿನ ಮೂಲ ಬತ್ತದು ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿಜೆಪಿನ ಸೋಪೋಡು ಪಂಡಿರದ ಸತ್ಯಣ್ಣ ಇರೆ ಇನಿಲ ಸತ್ಯಣ್ಣ ಎಂದೇ ಪನ್ಪುನು ಇರು ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂದ್ ಪಂಡರು ಯಾನು ಹಿಂದುತ್ವದ ನಾಯಕ ಎಂದು ಬನೊಂದು ಬತ್ತರು ಇರ ಮಿಗ್ಗೆ ಹರೀಶ್ ಪೂಂಜೆ ಹಿಂದುತ್ವಕ್ಕೆ ದಾದಾಲ ಅನ್ಯಾಯ ಮಲ್ತಿತ್ತೆ ಅಂದಾಂಡ ಇರು ಬತ್ತದ ಹರೀಶ್ ಪೂಂಜೆ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಒತ್ತೋನ್ವೆ ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ ಸೋಪ ಇರೋ ಪ್ರಯತ್ನ ಮಲ್ಪುನೇನು ಯಾನು ಒತ್ತೊಂದುವೆ ಯಾನು ಹಿಂದುತ್ವದ ಸಿದ್ಧಾಂತನೇ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲು ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಕೇತೊಂದುವೆ ಸತ್ಯಣ್ಣ ಎರಡೊಂಜಿಕೇನುವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿನ್ನ ಸಿದ್ದರಾಮಯ್ಯ ಓಟು ಕೇಂದ್ರತ ಬಜರಂಗದಳನ್ನು ಬ್ಯಾನ್ ಮಲ್ಪ ಅಂತ ಬಂದ ಚಿನ್ನ ಕಾಂಗ್ರೆಸ್ಗೆ ಓಟು ಕೇಂದ್ರತ ಇನ್ನು ಬೆಳ್ತಂಗಡಿದ ತಾಲೂಕದ ಜನಕ್ಕೆ ಏನೊಂದುಲ್ಲೇರು ಸತ್ಯಣ್ಣ ಇರ್ನಂದು ವಾನಮ್ಯದ ಹಿಂದುತ್ವ ಅಂದ್ ಪನ್ಪುನ ಜನಕ್ಕೆ ಏನೊಂದುಲ್ಲೇರು ಜನ ಇನಿ ಜನ ಇನಿ ಎಂಕನೆಕ್ ಸತ್ಯಣ್ಣೆ ಉತ್ತರ ಕೊರಡು ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅನ್ ಪನ್ಪನೆಕ್ ಇನ್ನು ಸತ್ಯಣ್ಣೆ ಉತ್ತರ ಕೊರಡು ನನರಿ ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಪನೊಂದು ತಿರುಗೊಂದಿತ್ತೀರಿ ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ ಅಣ್ಣ ಈ ಸಾರಿ ತಿನಿಕ್ಲು ಕಾಂಗ್ರೆಸ್ ಓಟು ಪಾಡೋಡು ಪಂಡದ ಒರಿಯೊರಿಯರ ಗಂಟೆ ಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ದೇನಾ ಹಿಂದೂ ಸಮಾಜ ಗೋಲಾನ್ಲ ಅನ್ಯಾಯ ಮಲ್ದೇನಾ ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕ್ಕೆ ನಮ್ಮ ಯುವತಿನ ಕುಟ್ಲಾಡ್ದ ದೆತಂದು ಬತ್ತನ ಚಿನ್ನ ಎರ್ಮೈ ಫಾಲ್ಸ್ದ ಸಂದರ್ಭ ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ಆಯನ ಆಯನ ಪೊಲೀಸ್ ತಕಲ್ ದೆತಂದು ಪೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬುಲ್ಪುಗು 5 ಗಂಟೆ ಮಟ್ಟ ಕುಲ್ಲುದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪ ಒಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ ಉಪ್ಪಿನಂಗಡಿ ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಹೋದು ಆ ಗೋಹತ್ಯದ ಹತ್ಯೆನ ಮಲ್ಪುನ ಚಿನ್ನ ವಿರುದ್ಧ ಹೋರಾಟ ಮಲ್ತನ ಚಿನ್ನ ಹಿಂದೂ ಕಾರ್ಯಕರ್ತರನ್ನ ಯಾನು ಬುಡ್ಪ ಒಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ ಯಾನು ಮಲ್ತನ ಚಿನ್ನ ತಪ್ಪುದಾದ ಮಹೇಶ್ ಶೆಟ್ರೆ ನಿನ್ನೆ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂದ್ ಬಂದ್ಬಿಡೆ ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು ಇನಿ ಕುಡ್ಲಾಡಿ ಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದ ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಆದ ಪುನಚಿನ್ನ ಏನನ ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿದು ಎನ್ನ ವಿರುದ್ಧ ನಿಕ್ಕಲ್ ಮತಯಾಚನೆ ಮಲ್ದೋಲಿ ಇನ್ನು ಜನಲಕ್ಕೆ ಏನೊಂದುಲ್ಲೇರು ಪ್ರವೀಣ್ ವಾಲ್ಕೆರೆ ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನು ಇನಿ ಜನಕ್ಕೆ ಏನೊಂದುಲ್ಲೇರು ಬಂದುಲೆ ಯಾನು ಭಾರಿ ಬೇಜಾರಡು ಬಂದೊಂದುಲ್ಲೆ ಸತ್ಯಜಿತ್ ಸುರತ್ಕಲ್ ಬತ್ತದು ಇರುವ ದಿನ ಮೂಲ ಬತ್ತದು ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿಜೆಪಿನ ಸೋಪೋಡು ಪಂಡಿರತ್ತ ಸತ್ಯಣ್ಣ ಇರೆ ನಿನಿಲ ಸತ್ಯಣ್ಣ ಎಂದೇ ಪನ್ಪುನು ಇರು ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂದ್ ಪಂಡರು ಯಾನು ಹಿಂದುತ್ವದ ನಾಯಕ ಎಂದು ಬನೊಂದು ಬತ್ತರು ಇರ ಮಿಗ್ಗೆ ಹರೀಶ್ ಪೂಂಜೆ ಹಿಂದುತ್ವಕ್ಕೆ ದಾದಾಲ ಅನ್ಯಾಯ ಮಲ್ತಿತ್ತೆ ಅಂದಾಂಡ ಇರು ಬತ್ತದ ಹರೀಶ್ ಪೂಂಜನ್ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಒತ್ತೋನ್ವೆ ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ್ ಸೋಪ ಇರೋ ಪ್ರಯತ್ನ ಮಲ್ಪುನೇನು ಯಾನು ಒತ್ತೊಂದುವೆ ಯಾನು ಹಿಂದುತ್ವದ ಸಿದ್ಧಾಂತನೇ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲು ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಕೇತೊಂದುವೆ ಸತ್ಯಣ್ಣ ಎರಡೊಂಜಿಕೇನುವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿನ್ನ ಸಿದ್ದರಾಮಯ್ಯ ಓಟು ಕೇಂದ್ರತ ಬಜರಂಗದಳನ್ನು ಬ್ಯಾನ್ ಮಲ್ಪ ಅಂತ ಬಂದ ಚಿನ್ನ ಕಾಂಗ್ರೆಸ್ಗೆ ಓಟು ಕೇಂದ್ರತ ಇನ್ನು ಬೆಳ್ತಂಗಡಿದ ತಾಲೂಕದ ಜನಕ್ಕೆ ಏನೊಂದುಲ್ಲೇರು ಸತ್ಯಣ್ಣ ಇರ್ನಂದು ವಾನಮ್ಯದ ಹಿಂದುತ್ವ ಅಂದ್ ಪನ್ಪುನ ಜನಕ್ಕೆ ಏನೊಂದುಲ್ಲೇರು ಜನ ಇನಿ ಜನ ಇನಿ ಎಂಕನೆಕ್ ಸತ್ಯಣ್ಣೆ ಉತ್ತರ ಕೊರಡು ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅನ್ ಪನ್ಪನೆಕ್ ಇನ್ನು ಸತ್ಯಣ್ಣೆ ಉತ್ತರ ಕೊರಡು ನನರಿ ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಪನೊಂದು ತಿರುಗೊಂದಿತ್ತೀರಿ ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ ಅಣ್ಣ ಈ ಸಾರಿ ತಿನಿಕ್ಲು ಕಾಂಗ್ರೆಸ್ ಓಟು ಪಾಡೋಡು ಪಂಡದ ಒರಿಯೊರಿಯರ ಗಂಟೆ ಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ದೇನಾ ಹಿಂದೂ ಸಮಾಜ ಗೋಲಾನ್ಲ ಅನ್ಯಾಯ ಮಲ್ದೇನಾ ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕೆ ನಮ್ಮ ಯುವತಿನ ಕುಟ್ಲಾಡ್ದ ದೆತೊಂದು ಬತ್ತನ ಚಿನ್ನ ಎರ್ಮಾಯಿ ಫಾಲ್ಸ್ ದ ಸಂದರ್ಭ ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ಆಯನ ಆಯನ ಪೊಲೀಸ್ ತಕಲ್ ದೆತೊಂದು ಪೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬುಲ್ಪುಗು 5 ಗಂಟೆ ಮಟ್ಟ ಕುಲ್ಲುದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪ ಒಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ. ಉಪ್ಪಿನಂಗಡಿ ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಹೋದು ಆ ಗೋಹತ್ಯದ ಹತ್ಯೆನ ಮಲ್ಪುನಂಚಿನ ವಿರುದ್ಧ ಹೋರಾಟ ಮಲ್ತನಂಚಿನ ಹಿಂದೂ ಕಾರ್ಯಕರ್ತರನ್ನ ಯಾನು ಬುಡ್ಪ ಒಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ. ಯಾನು ಮಲ್ತನಂಚಿನ ತಪ್ಪುದಾದ ಮಹೇಶ್ ಶೆಟ್ರೆ, ನಿನ್ನೆ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ, ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂತ ಬಂದ್ಬಿಡೆ ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು. ಇನಿ ಕುಡ್ಲಾಡಿ ಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದ ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಅದು ಪುನಚಿನ ಏನನ ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ. ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿದು ಎನ್ನ ವಿರುದ್ಧ ನಿಕ್ಕಲ್ ಮತಯಾಚನೆ ಮಲ್ದೋಲಿ. ಇನ್ನು ಜನಲಕ್ಕೆ ಏನೊಂದುಲ್ಲೇರು ಪ್ರವೀಣ್ ವಾಲ್ಕೆರೆ, ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನು ಇನಿ ಜನಕ್ಕೆ ಏನೊಂದುಲ್ಲೇರು ಬಂದಲೆ. ನಾನು ಭಾರಿ ಬೇಜಾರಡು ಬಂದೊಂದುಲ್ಲೆ ಸತ್ಯಜಿತ್ ಸುರತ್ಕಲ್ ಬತ್ತದು ಇರುವ ದಿನ ಮೂಲ ಬತ್ತದು ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿಜೆಪಿನ ಸೋಪ ಉಡೊಂದು ಬಂಡಿರತ್ತ ಸತ್ಯಣ್ಣ ಇರ ನಿನಿಲ ಸತ್ಯಣ್ಣ ಎಂದೇ ಪನ್ಪುನು ಇರ ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂತ ಬಂಡರು ಯಾನು ಹಿಂದುತ್ವದ ನಾಯಕ ಅಂತ ಬನೊಂದು ಬತ್ತಾರೆ. ಇರ ಮಿಕ್ಕಿ ಹರೀಶ್ ಪೂಂಜೆ ಹಿಂದುತ್ವಕ್ಕೆ ದಾದಾನ್ಲ ಅನ್ಯಾಯ ಮಲ್ತಿತ್ತೆ ಅಂದಾಂಡ ಇರು ಬತ್ತದು ಹರೀಶ್ ಪೂಂಜನ್ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಒತ್ತೋನ್ವೆ. ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ್ ಸೋಪ ಇರೋ ಪ್ರಯತ್ನ ಮಲ್ಪುನೇನು ಯಾನು ಒತ್ತೊಂದುವೆ. ಯಾನು ಹಿಂದುತ್ವದ ಸಿದ್ಧಾಂತನ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲು ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಕೇತೊಂದುವೆ. ಸತ್ಯಣ್ಣ ಎರಡೊಂಜಿಕೇನುವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿನ್ನ ಸಿದ್ದರಾಮಯ್ಯ ಓಟು ಕೇಂದ್ರತ ಬಜರಂಗದಳನ್ನು ಬ್ಯಾನ್ ಮಲ್ಪ ಅಂತ ಬಂದ ಕಾಂಗ್ರೆಸ್ಗೆ ಓಟು ಕೇಂದ್ರತ. ಇನ್ನು ಬೆಳ್ತಂಗಡಿದ ತಾಲೂಕದ ಜನಕ್ಕೆ ಏನೊಂದುಲ್ಲೇರು ಸತ್ಯಣ್ಣ ಇರ್ನಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನು ಜನಕ್ಕೆ ಏನೊಂದುಲ್ಲೇರು ಜನ ಇನಿ ಜನ ಇನಿ ಎಂಕನೆಕ್ ಸತ್ಯನ್ನೇ ಉತ್ತರ ಕೊರಡು ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅಂತ ಪನ್ಪನೆಕ್ ಇನ್ನು ಸತ್ಯನ್ನೇ ಉತ್ತರ ಕೊರಡು. ನಾನು ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಬನೊಂದು ತಿರುಗೊಂದಿದ್ದೀರಿ. ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ ಅಣ್ಣ ಈ ಸಾರಿ ತಿನಿಕ್ಲು ಕಾಂಗ್ರೆಸ್ ಓಟು ಪಾಡೋಡು ಪಂಡದ ಒರಿ ಒರಿಯರ ಗಂಟೆ ಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ. ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ದೇನಾ, ಹಿಂದೂ ಸಮಾಜ ಗೋಲಾನ್ಲ ಯಾನು ಅನ್ಯಾಯ ಮಲ್ದೇನಾ? ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕೆ ನಮ್ಮ ಯುವತಿನ ಕುಟ್ಲಾಡ್ದ ದೆತೊಂದು ಬತ್ತನ ಚಿನ್ನ ಎರ್ಮಾಯಿ ಫಾಲ್ಸ್ ದ ಸಂದರ್ಭ ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ಆಯನ ಆಯನ ಪೊಲೀಸ್ ತಕಲ್ ದೆತೊಂದು ಪೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬುಲ್ಪುಗು 5 ಗಂಟೆ ಮಟ್ಟ ಕುಲ್ಲುದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪ ಒಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ. ಉಪ್ಪಿನಂಗಡಿ ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಹೋದು ಆ ಗೋಹತ್ಯದ ಹತ್ಯೆನ ಮಲ್ಪುನಂಚಿನ ವಿರುದ್ಧ ಹೋರಾಟ ಮಲ್ತನಂಚಿನ ಹಿಂದೂ ಕಾರ್ಯಕರ್ತರನ್ನ ಯಾನು ಬುಡ್ಪ ಒಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ. ಯಾನು ಮಲ್ತನಂಚಿನ ತಪ್ಪುದಾದ ಮಹೇಶ್ ಶೆಟ್ರೆ, ನಿನ್ನೆ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ, ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂತ ಬಂದ್ಬಿಡೆ ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು. ಇನಿ ಕುಡ್ಲಾಡಿ ಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದ ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಅದು ಪುನಚಿನ ಏನನ ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ. ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿದು ಎನ್ನ ವಿರುದ್ಧ ನಿಕ್ಕಲ್ ಮತಯಾಚನೆ ಮಲ್ದೋಲಿ. ಇನ್ನು ಜನಲಕ್ಕೆ ಏನೊಂದುಲ್ಲೇರು ಪ್ರವೀಣ್ ವಾಲ್ಕೆರೆ, ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನು ಇನಿ ಜನಕ್ಕೆ ಏನೊಂದುಲ್ಲೇರು ಬಂದಲೆ. ನಾನು ಭಾರಿ ಬೇಜಾರಡು ಬಂದೊಂದುಲ್ಲೆ ಸತ್ಯಜಿತ್ ಸುರತ್ಕಲ್ ಬತ್ತದು ಇರುವ ದಿನ ಮೂಲ ಬತ್ತದು ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿಜೆಪಿನ ಸೋಪ ಉಡೊಂದು ಬಂಡಿರತ್ತ ಸತ್ಯಣ್ಣ ಇರ ನಿನಿಲ ಸತ್ಯಣ್ಣ ಎಂದೇ ಪನ್ಪುನು ಇರು ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂದ್ ಬಂಡರು. ಯಾನು ಹಿಂದುತ್ವದ ನಾಯಕ ಅಂತ ಬನೊಂದು ಬತ್ತಾರೆ. ಇರ ಮಿಗ್ಗೆ ಹರೀಶ್ ಪೂಂಜೆ ಹಿಂದುತ್ವಕ್ಕೆ ದಾದಾಲ ಅನ್ಯಾಯ ಮಲ್ತಿತ್ತೆ ಅಂದಾಂಡ ಇರು ಬತ್ತದ ಹರೀಶ್ ಪೂಂಜನ್ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಒತ್ತೋನ್ವೆ. ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ್ ಸೋಪ ಇರ ಪ್ರಯತ್ನ ಮಲ್ಪುನೇನು ಯಾನು ಒತ್ತೊಂದುವೆ. ಯಾನು ಹಿಂದುತ್ವದ ಸಿದ್ಧಾಂತನೇ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲು ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಕೇತೆ ಸತ್ಯಣ್ಣ ಎರಡೊಂಜಿಕೇನ್ವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿತ್ತ ಸಿದ್ದರಾಮಯ್ಯ ಓಟು ಕೇಂದ್ರತ ಬಜರಂಗದಳನ್ನು ಬ್ಯಾನ್ ಮಲ್ಪ ಬಂದ ಕಾಂಗ್ರೆಸ್ಗೆ ಓಟು ಕೇಂದ್ರತ. ಇನ್ನು ಬೆಳ್ತಂಗಡಿದ ತಾಲೂಕದ ಜನಕ್ಕೆ ಏನೊಂದುಲ್ಲೇರು ಸತ್ಯಣ್ಣ ಇರ್ನಂದು ವಾನಮ್ನದ ಹಿಂದುತ್ವ ಅಂದ್ ಪನ್ಪುನ ಜನಕ್ಕೆ ಏನೊಂದುಲ್ಲೇರು ಜನ ಇನಿ ಜನ ಇನಿ ಎಂಕನೆಕ್ ಸತ್ಯಣ್ಣೆ ಉತ್ತರ ಕೊರಡು. ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅನ್ ಪನ್ಪುನೆಕ್ ಇನ್ನು ಸತ್ಯಣ್ಣೆ ಉತ್ತರ ಕೊರಡು. ನನರಿ ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಪನೊಂದು ತಿರುಗೊಂದಿತ್ತೀರಿ. ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ ಅಣ್ಣ ಈ ಸರಿ ತಿನಿಕ್ಲು ಕಾಂಗ್ರೆಸ್ ಓಟು ಪಾಡೋಡು ಪಂಡದ ಒರಿಯೊರಿಯರ ಗಂಟೆ ಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ. ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ದೇನಾ, ಹಿಂದೂ ಸಮಾಜ ಗೋಲಾನ್ಲ ಅನ್ಯಾಯ ಮಲ್ದೇನಾ? ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕ್ಕೆ ನಮ್ಮ ಯುವತಿನ ಕುಟ್ಲಾರ್ದ ದೆತೊಂದು ಬತ್ತನ ಚಿನ್ನ ಎರ್ಮೈ ಫಾಲ್ಸ್ದ ಸಂದರ್ಭ ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ಆಯನ ಆಯನ ಪೊಲೀಸ್ ತಕಲ್ ದೆತೊಂದು ಪೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬುಲ್ಪುಗು 5 ಗಂಟೆ ಮುಟ್ಟ ಕುಲ್ಲುದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪ ಒಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ. ಉಪ್ಪಿನಂಗಡಿ ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಹೋದು ಆ ಗೋಹತ್ಯದ ಹತ್ಯೆನ ಮಲ್ಪುನಂಚಿನ ವಿರುದ್ಧ ಹೋರಾಟ ಮಲ್ತನಚಿನ್ನ ಹಿಂದೂ ಕಾರ್ಯಕರ್ತರೇ ಯಾನು ಬುಡ್ಪ ಒಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ. ಯಾನು ಮಲ್ತನಚಿನ್ನ ತಪ್ಪುದಾದ ಮಹೇಶ್ ಶೆಟ್ರೆ ನನ್ನ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂದ್ ಬಂದ್ಬಿಡೆ ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು. ಇನಿ ಕುಡ್ಲಾಡಿ ಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದ ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಆದ ಪುನಚಿನ್ನ ಏನನ ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ. ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿದು ಎನ್ನ ವಿರುದ್ಧ ನಿಕ್ಕಲ್ ಮತಯಾಚನೆ ಮಲ್ದೋಲಿ. ಇನ್ನು ಜನಲಕ್ಕೆ ಏನೊಂದುಲ್ಲೇರು ಪ್ರವೀಣ್ ವಾಲ್ಕೆರೆ ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನು ಇನಿ ಜನಕ್ಕೆ ಏನೊಂದುಲ್ಲೇರು ಬಂದಲೆ. ಯಾನು ಭಾರಿ ಬೇಜಾರಡು ಬಂದೊಂದುಲ್ಲೆ ಸತ್ಯಜಿತ್ ಸುರತ್ಕಲ್ ಬತ್ತದ ಇರುವ ದಿನ ಮೂಲ ಬತ್ತದ ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿಜೆಪಿನ ಸೋಪ ಉಡೊಂದು ಬಂಡಿರತ್ತ ಸತ್ಯಣ್ಣ ಇರ ನಿನಿಲ ಸತ್ಯಣ್ಣ ಅಂದೆ ಪನ್ಪುನು ಇರ ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂದ್ ಬಂಡರು. ಯಾನು ಹಿಂದುತ್ವದ ನಾಯಕ ಅಂತ ಬನೊಂದು ಬತ್ತಾರೆ. ಇರ ಮಿಗ್ಗೆ ಹರೀಶ್ ಪೂಂಜೆ ಹಿಂದುತ್ವಕ್ಕೆ ದಾದಾಲ ಅನ್ಯಾಯ ಮಲ್ತಿತ್ತೆ ಅಂದಾಂಡ ಇರು ಬತ್ತದ ಹರೀಶ್ ಪೂಂಜನ್ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಒತ್ತೋನ್ವೆ. ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ್ ಸೋಪ ಇರ ಪ್ರಯತ್ನ ಮಲ್ಪುನೇನು ಯಾನು ಒತ್ತೊಂದುವೆ. ಯಾನು ಹಿಂದುತ್ವದ ಸಿದ್ಧಾಂತನೇ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲು ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಕೇತೆ ಸತ್ಯಣ್ಣ ಎರಡೊಂಜಿಕೇನ್ವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿನ್ನ ಸಿದ್ದರಾಮಯ್ಯ ಓಟು ಕೇಂದ್ರತ ಬಜರಂಗದಳನ್ನು ಬ್ಯಾನ್ ಮಲ್ಪ ಬಂದ ಚಿನ್ನ ಕಾಂಗ್ರೆಸ್ಗೆ ಓಟು ಕೇಂದ್ರತ. ಇನ್ನು ಬೆಳ್ತಂಗಡಿದ ತಾಲೂಕದ ಜನಕ್ಕೆ ಏನೊಂದುಲ್ಲೇರು ಸತ್ಯಣ್ಣ ಇರ್ನಂದು ವಾನಮ್ನೆದ ಹಿಂದುತ್ವ ಅಂದ್ ಪನ್ಪುನ ಜನಕ್ಕೆ ಏನೊಂದುಲ್ಲೇರು ಜನ ಇನಿ ಜನ ಇನಿ ಎಂಕನೆಕ್ ಸತ್ಯಣ್ಣೆ ಉತ್ತರ ಕೊರಡು. ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅನ್ ಪನ್ಪುನೆಕ್ ಇನ್ನು ಸತ್ಯಣ್ಣೆ ಉತ್ತರ ಕೊರಡು. ನನರಿ ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಪನೊಂದು ತಿರುಗೊಂದಿತ್ತೀರಿ. ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ ಅಣ್ಣ ಈ ಸರಿ ತಿನಿಕ್ಲು ಕಾಂಗ್ರೆಸ್ ಓಟು ಪಾಡೋಡು ಪಂಡದ ಒರಿಯೊರಿಯರ ಗಂಟೆ ಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ. ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ದೇನಾ, ಹಿಂದೂ ಸಮಾಜ ಗೋಲಾನ್ಲ ಅನ್ಯಾಯ ಮಲ್ದೇನಾ? ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕೆ ನಮ್ಮ ಯುವತಿನ ಕುಟ್ಲಾಡ್ದ ದೆತೊಂದು ಬತ್ತನ ಚಿತ್ನ ಎರ್ಮೈ ಫಾಲ್ಸ್ ದ ಸಂದರ್ಭಡು ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ಆಯನ ಆಯನ ಪೊಲೀಸ್ ತಕಲ್ ದೆತೊಂದು ಪೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬುಲ್ಪುಗು 5 ಗಂಟೆ ಮುಟ್ಟ ಕುಲ್ಲುದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪ ಒಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ. ಉಪ್ಪಿನಂಗಡಿ ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಪೋದು ಆ ಗೋಹತ್ಯದ ಹತ್ಯೆನ ಮಲ್ಪುನಂಚಿನ ವಿರುದ್ಧ ಹೋರಾಟ ಮಲ್ತನಂಚಿನ ಹಿಂದೂ ಕಾರ್ಯಕರ್ತರನ್ನ ಯಾನು ಬುಡ್ಪ ಒಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ. ಯಾನು ಮಲ್ತನಂಚಿನ ತಪ್ಪುದಾದ ಮಹೇಶ್ ಶೆಟ್ರೆ, ನನ್ನ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ, ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂತ ಬಂದ್ಬಿಟ್ಟೆ ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು. ಇನಿ ಕುಡ್ಲಾಡಿ ಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದ ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಅದು ಪುನಂಚಿನ ಏನನ ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ. ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿತು ಎನ್ನ ವಿರುದ್ಧ ನಿಕ್ಕಲ್ ಮತಯಾಚನೆ ಮಲ್ದೋಲಿ. ಇನ್ನು ಜನಲಕ್ಕೆ ಏನೊಂದುಲ್ಲೇರು ಪ್ರವೀಣ್ ವಾಲ್ಕೆರೆ, ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನು ಇನಿ ಜನಕ್ಕೆ ಏನೊಂದುಲ್ಲೇರು ಬಂದುಲೆ. ಯಾನು ಬಾರಿ ಬೇಜಾರಡು ಬನೊಂದುಲ್ಲೆ ಸತ್ಯಜಿತ್ ಸುರತ್ಕಲ್ ಬತ್ತದ ಇರುವ ದಿನ ಮೂಲ ಬತ್ತದು ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿಜೆಪಿನ ಸೋಪ ಉಡೊಂದು ಬಂಡಿರತ್ತ ಸತ್ಯಣ್ಣ ಇರೆ ನಿನಿಲ ಸತ್ಯಣ್ಣ ಎಂದೇ ಪನ್ಪುನು ಇರು ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂದ್ ಬಂಡರು ಯಾನು ಹಿಂದುತ್ವದ ನಾಯಕ ಎಂದು ಬನೊಂದು ಬತ್ತಾರೆ. ಇರ ಮಿಗ್ಗೆ ಹರೀಶ್ ಪೂಂಜೆ ಹಿಂದುತ್ವದ ಅದನ್ನ ಅನ್ಯಾಯ ಮಲ್ತಿತ್ತೆ ಅಂದಾಂಡ ಇರು ಬತ್ತದ ಹರೀಶ್ ಪೂಂಜನ್ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಒತ್ತೋನ್ವೆ. ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ್ ಸೋಪ ಇರೋ ಪ್ರಯತ್ನ ಮಲ್ಪುನೇನು ಯಾನು ಒತ್ತೊಂದುವೆ. ಯಾನು ಹಿಂದುತ್ವದ ಸಿದ್ಧಾಂತನೇ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲು ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಕೇತೊಂದುವೆ. ಸತ್ಯಣ್ಣ ಎರಡೊಂಜಿಕೇನುವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿನ್ನ ಸಿದ್ದರಾಮಯ್ಯ ಓಟು ಕೇಂದ್ರತ ಬಜರಂಗದಳನ್ನು ಬ್ಯಾನ್ ಮಲ್ಪ ಅಂತ ಬಂದ ಕಾಂಗ್ರೆಸ್ ಓಟು ಕೇಂದ್ರತ. ಇನ್ನು ಬೆಳ್ತಂಗಡಿದ ತಾಲೂಕದ ಜನಕ್ಕೆ ಏನೊಂದುಲ್ಲೇರು ಸತ್ಯಣ್ಣ ಇರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನು ಜನಕ್ಕೆ ಏನೊಂದುಲ್ಲೇರು ಜನ ಇನಿ ಜನ ಇನಿ ಎಂಕನೆಕ್ ಸತ್ಯಣ್ಣೆ ಉತ್ತರ ಕೊರಡು ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅಂತ ಪನ್ಪುನೆಕ್ ಇನ್ನು ಸತ್ಯಣ್ಣೆ ಉತ್ತರ ಕೊರಡು. ನನರಿ ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಪನೊಂದು ತಿರುಗೊಂದಿದ್ದೀರಿ. ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ ಅಣ್ಣ ಈ ಸಾರಿ ತಿನಿಕ್ಲು ಕಾಂಗ್ರೆಸ್ ಓಟು ಪಾಡೋಡು ಪಂಡದ ಒರಿ ಒರಿಯರ ಗಂಟೆ ಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ. ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ದೇನಾ, ಹಿಂದೂ ಸಮಾಜ ಗೋಲಾನ್ಲ ಅನ್ಯಾಯ ಮಲ್ದೇನಾ? ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕೆ ನಮ್ಮ ಯುವತಿನ ಕುಟ್ಲಾಡ್ದ ದೆತೊಂದು ಬತ್ತನ ಚಿನ್ನ ಎರ್ಮೈ ಫಾಲ್ಸ್ ದ ಸಂದರ್ಭಡು ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ಆಯನ ಆಯನ ಪೊಲೀಸ್ ತಕಲ್ ದೆತೊಂದು ಪೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬುಲ್ಪುಗು 5 ಗಂಟೆ ಮುಟ್ಟ ಕುಲ್ಲುದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪ ಒಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ. ಉಪ್ಪಿನಂಗಡಿ ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಪೋದು ಆ ಗೋಹತ್ಯದ ಹತ್ಯೆನ ಮಲ್ಪುನಂಚಿನ ವಿರುದ್ಧ ಹೋರಾಟ ಮಲ್ತನಂಚಿನ ಹಿಂದೂ ಕಾರ್ಯಕರ್ತರನ್ನ ಯಾನು ಬುಡ್ಪ ಒಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ. ಯಾನು ಮಲ್ತನಂಚಿನ ತಪ್ಪುದಾದ ಮಹೇಶ್ ಶೆಟ್ರೆ, ನನ್ನ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ, ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂತ ಬಂದ್ಬಿಟ್ಟೆ ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು. ಇನಿ ಕುಡ್ಲಾಡಿ ಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದ ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಅದು ಪುನಂಚಿನ ಏನನ ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ. ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿತು ಎನ್ನ ವಿರುದ್ಧ ನಿಕ್ಕಲ್ ಮತಯಾಚನೆ ಮಲ್ದೋಲಿ. ಇನ್ನು ಜನಲಕ್ಕೆ ಏನೊಂದುಲ್ಲೇರು ಪ್ರವೀಣ್ ವಾಲ್ಕೆರೆ, ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನು ಇನಿ ಜನಕ್ಕೆ ಏನೊಂದುಲ್ಲೇರು ಬಂದುಲೆ. ಯಾನು ಬಾರಿ ಬೇಜಾರಡು ಬನೊಂದುಲ್ಲೆ ಸತ್ಯಜಿತ್ ಸುರತ್ಕಲ್ ಬತ್ತದು ಇರುವ ದಿನ ಮೂಲ ಬತ್ತದು ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿಜೆಪಿನ ಸೋಪ ಉಡೊಂದು ಬಂಡಿರತ್ತ ಸತ್ಯಣ್ಣ ಇರೇನ್ ಇನಿಲ ಸತ್ಯಣ್ಣೆ ಪನ್ಪುನು. ಇರು ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂದ್ ಬಂಡರು. ಯಾನು ಹಿಂದುತ್ವದ ನಾಯಕ ಅಂತ ಬನೊಂದು ಬತ್ತಾರೆ. ಇರ ಮಿಗ್ಗೆ ಹರೀಶ್ ಪೂಂಜೆ ಹಿಂದುತ್ವದ ದಾದಾನ ಅನ್ಯಾಯ ಮಲ್ತಿತ್ತೆ ಅಂದಾಂಡ ಇರು ಬತ್ತದ ಹರೀಶ್ ಪೂಂಜನ್ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಒತ್ತೊನ್ವೆ. ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ್ ಸೋಪ ಇರೋ ಪ್ರಯತ್ನ ಮಲ್ಪುನೆ ಯಾನು ಒತ್ತೊಂದುವೆ. ಯಾನು ಹಿಂದುತ್ವದ ಸಿದ್ಧಾಂತ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲು ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಕೇತೊಂದುವೆ. ಸತ್ಯಣ್ಣ ಎರಡೊಂಜಿಕೇನ್ವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿತ್ತ ಸಿದ್ದರಾಮಯ್ಯ ಓಟು ಕೇಂದ್ರತ ಬಜರಂಗದಳನ್ನು ಬ್ಯಾನ್ ಮಲ್ಪ ಅಂತ ಬಂದ ಕಾಂಗ್ರೆಸ್ಗೆ ಓಟು ಕೇಂದ್ರತ. ಇನ್ನು ಬೆಳ್ತಂಗಡಿದ ತಾಲೂಕದ ಜನಕ್ಕೆ ಏನೊಂದುಲ್ಲೇರು ಸತ್ಯಣ್ಣ ಇರ್ನಂದು ವಾನಮ್ಯದ ಹಿಂದುತ್ವ ಅಂದ್ ಪನ್ಪುನ ಜನಕ್ಕೆ ಏನೊಂದುಲ್ಲೇರು. ಜನ ಇನಿ ಜನ ಇನಿ ಎಂಕನೆಕ್ ಸತ್ಯಣ್ಣೆ ಉತ್ತರ ಕೊರಡು. ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅಂತ ಪನ್ಪುನೆಕ್ ಇನ್ನು ಸತ್ಯಣ್ಣೆ ಉತ್ತರ ಕೊರಡು. ನನರಿ ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಪನೊಂದು ತಿರುಗೊಂದಿತ್ತೀರಿ. ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ. ಅಣ್ಣ ಈ ಸಾರಿ ತಿನಿಕ್ಲು ಕಾಂಗ್ರೆಸ್ ಓಟು ಪಾಡೋಡು ಪಂಡದ ಒರಿ ಒರಿಯರ ಗಂಟೆ ಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ. ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ದೇನಾ? ಹಿಂದೂ ಸಮಾಜ ಗೋಲಾನ್ಲ ಯಾನು ಅನ್ಯಾಯ ಮಲ್ದೇನಾ? ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕ್ಕೆ ನಮ್ಮ ಯುವತಿನ ಕುಟ್ಲಾಡ್ದ ದೆತೊಂದು ಬತ್ತನ ಚಿತ್ನ ಎರ್ಮೈ ಫಾಲ್ಸ್ದ ಸಂದರ್ಭ ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ಆಯನ ಆಯನ ಪೊಲೀಸ್ ತಕಲ್ ದೆತೊಂದು ಪೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬುಲ್ಪು 5 ಗಂಟೆ ಮಟ್ಟ ಕುಲ್ಲದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪ ಒಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ. ಉಪ್ಪಿನಂಗಡಿ ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಹೋದು ಆ ಗೋಹತ್ಯದ ಹತ್ಯೆನ ಮಲ್ಪುನಂಚಿನ ವಿರುದ್ಧ ಹೋರಾಟ ಮಲ್ತನಂಚಿನ ಹಿಂದೂ ಕಾರ್ಯಕರ್ತರನ್ನ ಯಾನು ಬುಡ್ಪ ಒಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ. ಯಾನು ಮಲ್ತನಂಚಿನ ತಪ್ಪುದಾದ ಮಹೇಶ್ ಶೆಟ್ರೆ. ನಿನ್ನೆ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂತ ಬಂದ್ಬಿಟ್ಟೆ ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು. ಇನಿ ಕುಡ್ಲಾಡಿ ಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದ ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಆದ ಪುನಂಚಿನ ಏನನ ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ. ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿದು ಎನ್ನ ವಿರುದ್ಧ ನಿಕ್ಕಲ್ ಮತಯಾಚನೆ ಮಲ್ದೋಲಿ. ಇನ್ನು ಜನಲಕ್ಕೆ ಏನೊಂದುಲ್ಲೇರು ಪ್ರವೀಣ್ ವಾಲ್ಕೆರೆ ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನಿ ಇನಿ ಜನಕ್ಕೆ ಏನೊಂದುಲ್ಲೇರು ಬಂದಲೆ. ಯಾನು ಬಾರಿ ಬೇಜಾರಡು ಬಂದೊಂದುಲ್ಲೆ ಸತ್ಯಜಿತ್ ಸುರತ್ಕಲ್ ಬತ್ತದು ಇರುವ ದಿನ ಮೂಲ ಬತ್ತದು ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿಜೆಪಿನ ಸೋಪ ಉಡೊಂದು ಬಂಡಿರತ್ತ ಸತ್ಯಣ್ಣ. ಇರೇನ್ ಇನಿಲ ಸತ್ಯಣ್ಣ ಎಂದೇ ಪನ್ಪುನು. ಇರು ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂದ್ ಬಂಡರು. ಯಾನು ಹಿಂದುತ್ವದ ನಾಯಕ ಅಂತ ಬನೊಂದು ಬತ್ತಾರೆ. ಇರ ಮಿಗ್ಗೆ ಹರೀಶ್ ಪೂಂಜೆ ಹಿಂದುತ್ವಕ್ಕೆ ದಾದಾನ್ಲ ಅನ್ಯಾಯ ಮಲ್ತಿತ್ತೆ ಅಂದಾಂಡ ಇರು ಬತ್ತದ ಹರೀಶ್ ಪೂಂಜನ್ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಒತ್ತೊನ್ವೆ. ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ್ ಸೋಪ ಇರೋ ಪ್ರಯತ್ನ ಮಲ್ಪುನೇನಿ ಯಾನು ಒತ್ತೊಂದುವೆ. ಯಾನು ಹಿಂದುತ್ವದ ಸಿದ್ಧಾಂತ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲು ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಕೇತೊಂದುವೆ. ಸತ್ಯಣ್ಣ ಎರಡೊಂಜಿಕೇನ್ವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿತ್ತ ಸಿದ್ದರಾಮಯ್ಯ ಓಟು ಕೇಂದ್ರತ ಬಜರಂಗದಳನ್ನು ಬ್ಯಾನ್ ಮಲ್ಪ ಅಂತ ಬಂದ ಕಾಂಗ್ರೆಸ್ಗೆ ಓಟು ಕೇಂದ್ರತ. ಇನ್ನು ಬೆಳ್ತಂಗಡಿದ ತಾಲೂಕದ ಜನಕ್ಕೆ ಏನೊಂದುಲ್ಲೇರು ಸತ್ಯಣ್ಣ ಇರ್ನಂದು ವಾನಮ್ಯದ ಹಿಂದುತ್ವ ಅಂದ್ ಪನ್ಪುನ ಜನಕ್ಕೆ ಏನೊಂದುಲ್ಲೇರು. ಜನ ಇನಿ ಜನ ಇನಿ ಎಂಕನೆಕ್ ಸತ್ಯಣ್ಣೆ ಉತ್ತರ ಕೊರಡು. ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅಂತ ಪನ್ಪುನೆಕ್ ಇನ್ನು ಸತ್ಯಣ್ಣೆ ಉತ್ತರ ಕೊರಡು. ನನರಿ ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಪನೊಂದು ತಿರುಗೊಂದಿತ್ತೀರಿ. ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ. ಅಣ್ಣ ಈ ಸಾರಿ ತಿನಿಕ್ಲು ಕಾಂಗ್ರೆಸ್ ಓಟು ಪಾಡೋಡು ಪಂಡದ ಒರಿ ಒರಿಯರ ಗಂಟೆ ಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ. ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ದೇನಾ? ಹಿಂದೂ ಸಮಾಜ ಗೋಲಾನ್ಲ ಯಾನು ಅನ್ಯಾಯ ಮಲ್ದೇನಾ? ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕೆ ನಮ್ಮ ಯುವತಿನ ಕುಟ್ಲಾಡ್ದ ದೆತೊಂದು ಬತ್ತನ ಚಿತ್ನ ಎರ್ಮೈ ಫಾಲ್ಸ್ ದ ಸಂದರ್ಭಡ್ ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ಆಯನ ಆಯನ ಪೊಲೀಸ್ ತಕಲ್ ದೆತೊಂದು ಪೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬೊಲ್ಪುಗು 5 ಗಂಟೆ ಮುಟ್ಟ ಕುಲ್ಲುದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪ ಒಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ. ಉಪ್ಪಿನಂಗಡಿ ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಪೋದು ಆ ಗೋಹತ್ಯದ ಹತ್ಯೆನ ಮಲ್ಪುನಂಚಿನ ವಿರುದ್ಧ ಹೋರಾಟ ಮಲ್ತನಂಚಿನ ಹಿಂದೂ ಕಾರ್ಯಕರ್ತರನ್ನ ಯಾನು ಬುಡ್ಪ ಒಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ. ಯಾನು ಮಲ್ತನಂಚಿನ ತಪ್ಪುದಾದ ಮಹೇಶ್ ಶೆಟ್ರೆ, ನಿನ್ನೆ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ, ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂದ್ ಬಂದ್ಬಿಡೆ ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು. ಇನಿ ಕುಡ್ಲಾಡು ಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದ ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಅದು ಪುನಂಚಿನ ಏನನ್ನು ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ. ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿದು ಎನ್ನ ವಿರುದ್ಧ ನಿಕ್ಕಲ್ ಮತಯಾಚನೆ ಮಲ್ದೋಲಿ. ಇನ್ನು ಜನಲಕ್ಕೆ ಏನೊಂದುಲ್ಲೇರಿ ಪ್ರವೀಣ್ ವಾಲ್ಕೆರೆ, ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನಿ ಇನಿ ಜನಕ್ಕೆ ಏನೊಂದುಲ್ಲೇರು ಬಂದಲೆ. ಯಾನು ಬಾರಿ ಬೇಜಾರಡು ಬನ್ನೊಂದುಲ್ಲೆ ಸತ್ಯಜಿತ್ ಸುರತ್ಕಲ್ ಬತ್ತದ ಇರುವ ದಿನ ಮೂಲ ಬತ್ತದು ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿಜೆಪಿನ ಸೋಪ ಉಡೊಂದು ಬಂಡಿರತ್ತ ಸತ್ಯಣ್ಣ ಇರೆ ನಿನಿಲ ಸತ್ಯಣ್ಣ ಅಂದೆ ಪನ್ಪುನು ಇರು ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂದ್ ಬಂಡರು ಯಾನು ಹಿಂದುತ್ವದ ನಾಯಕ ಅಂತ ಬನೊಂದು ಬತ್ತಾರೆ. ಇರ ಮಿಗ್ಗೆ ಹರೀಶ್ ಪೂಂಜೆ ಹಿಂದುತ್ವದ ಅದನ್ನ ಅನ್ಯಾಯ ಮಲ್ತಿತ್ತೆ ಅಂದಾಂಡ ಇರು ಬತ್ತದ ಹರೀಶ್ ಪೂಂಜನ್ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಒತ್ತೋನ್ವೆ. ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ್ ಸೋಪ ಇರೋ ಪ್ರಯತ್ನ ಮಲ್ಪುನೇನು ಯಾನು ಒತ್ತೊಂದುವೆ. ಯಾನು ಹಿಂದುತ್ವದ ಸಿದ್ಧಾಂತನ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲ ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಕೇತೊಂದುವೆ. ಸತ್ಯಣ್ಣ ಎರಡೊಂಜಿಕೇನುವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿನ್ನ ಸಿದ್ದರಾಮಯ್ಯ ಓಟು ಕೇಂದ್ರತ ಬಜರಂಗದಳನ್ನು ಬ್ಯಾನ್ ಮಲ್ಪ ಅಂತ ಬಂದ ಚಿನ್ನ ಕಾಂಗ್ರೆಸ್ಗೆ ಓಟು ಕೇಂದ್ರತ. ಇನ್ನು ಬೆಳ್ತಂಗಡಿದ ತಾಲೂಕದ ಜನಕ್ಕೆ ಏನೊಂದುಲ್ಲೇರು ಸತ್ಯಣ್ಣ ಇರ್ನಂದು ವಾನಮ್ನೆದ ಹಿಂದುತ್ವ ಅಂದ್ ಪನ್ಪುನೇನು ಜನಕ್ಕೆ ಏನೊಂದುಲ್ಲೇರು ಜನ ಇನಿ ಜನ ಇನಿ ಎಂಕನೆಕ್ ಸತ್ಯಣ್ಣೆ ಉತ್ತರ ಕೊರಡು ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅನ್ ಪನ್ಪುನೆಕ್ ಇನ್ನು ಸತ್ಯಣ್ಣೆ ಉತ್ತರ ಕೊರಡು. ನನರಿ ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಬನೊಂದು ತಿರುಗೊಂದಿದ್ದೀರಿ. ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ ಅಣ್ಣ ಈ ಸಾರಿ ತಿನಿಕ್ಲು ಕಾಂಗ್ರೆಸ್ ಓಟು ಪಾಡೋಡು ಪಂಡದ ಒರಿಯೊರಿಯರ ಗಂಟೆ ಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ. ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ದೇನಾ, ಹಿಂದೂ ಸಮಾಜ ಗೋಲಾನ್ಲ ಅನ್ಯಾಯ ಮಲ್ದೇನಾ? ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕೆ ನಮ್ಮ ಯುವತಿನ ಕುಟ್ಲಾಡ್ದ ದೆತೊಂದು ಬತ್ತನ ಚಿನ್ನ ಎರ್ಮೈ ಫಾಲ್ಸ್ ದ ಸಂದರ್ಭಡ್ ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ಆಯನ ಆಯನ ಪೊಲೀಸ್ ತಕಲ್ ದೆತೊಂದು ಪೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬೊಲ್ಪುಗು 5 ಗಂಟೆ ಮುಟ್ಟ ಕುಲ್ಲುದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪ ಒಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ. ಉಪ್ಪಿನಂಗಡಿ ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಪೋದು ಆ ಗೋಹತ್ಯದ ಹತ್ಯೆನ ಮಲ್ಪುನಂಚಿನ ವಿರುದ್ಧ ಹೋರಾಟ ಮಲ್ತನಂಚಿನ ಹಿಂದೂ ಕಾರ್ಯಕರ್ತರನ್ನ ಯಾನು ಬುಡ್ಪ ಒಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ. ಯಾನು ಮಲ್ತನಂಚಿನ ತಪ್ಪುದಾದ ಮಹೇಶ್ ಶೆಟ್ರೆ, ನಿನ್ನೆ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ, ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂದ್ ಬಂದ್ಬಿಡೆ ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು. ಇನಿ ಕುಡ್ಲಾಡು ಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದ ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಅದು ಪುನಂಚಿನ ಏನನ್ನು ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ. ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿದು ಎನ್ನ ವಿರುದ್ಧ ನಿಕ್ಕಲ್ ಮತಯಾಚನೆ ಮಲ್ದೋಲಿ. ಇನ್ನು ಜನಲಕ್ಕೆ ಏನೊಂದುಲ್ಲೇರು ಪ್ರವೀಣ್ ವಾಲ್ಕೆರೆ, ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನಿ ಇನಿ ಜನಕ್ಕೆ ಏನೊಂದುಲ್ಲೇರು ಬಂದಲೆ. ಯಾನು ಬಾರಿ ಬೇಜಾರಡು ಬನ್ನೊಂದುಲ್ಲೆ ಸತ್ಯಜಿತ್ ಸುರತ್ಕಲ್ ಬತ್ತದು ಇರುವ ದಿನ ಮೂಲ ಬತ್ತದು ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿಜೆಪಿನ ಸೋಪ ಉಡೊಂದು ಬಂಡಿರತ್ತ ಸತ್ಯಣ್ಣ ಇರೆ ನಿನಿಲ ಸತ್ಯಣ್ಣ ಅಂದೆ ಪನ್ಪುನು ಇರು ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂತ ಬಂಡರು, ಯಾನು ಹಿಂದುತ್ವದ ನಾಯಕ ಅಂತ ಬನೊಂದು ಬತ್ತಾರೆ. ಇರ ಮಿಗ್ಗೆ ಹರೀಶ್ ಪೂಂಜೆ ಹಿಂದುತ್ವದ ಅದನ್ನ ಅನ್ಯಾಯ ಮಲ್ತಿತ್ತೆ ಅಂದಾಂಡ ಇರು ಬತ್ತದ ಹರೀಶ್ ಪೂಂಜನ್ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಅನ್ ಒತ್ತೋನ್ವೆ. ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ್ ಸೋಪ ಇರೋ ಪ್ರಯತ್ನ ಮಲ್ಪುನೇನು ಯಾನು ಒತ್ತೊಂದುವೆ. ಯಾನು ಹಿಂದುತ್ವದ ಸಿದ್ಧಾಂತನೇ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲು ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಕೇತೆ ಸತ್ಯಣ್ಣ ಎರಡೊಂಜಿಕೇನುವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿತ್ತ ಸಿದ್ದರಾಮಯ್ಯ ಓಟು ಕೇಂದ್ರದ ಬಜರಂಗದಳನ್ನು ಬ್ಯಾನ್ ಮಲ್ಪ ಅಂತ ಬಂದ ಕಾಂಗ್ರೆಸ್ಗೆ ಓಟು ಕೇಂದ್ರದ ಇನ್ನು ಬೆಳ್ತಂಗಡಿದ ತಾಲೂಕದ ಜನಕ್ಕೆ ಏನೊಂದುಳ್ಳೇರು ಸತ್ಯಣ್ಣ ಇರ್ನಂದು ವಾನಮ್ನದ ಹಿಂದುತ್ವ ಅಂದ್ ಪನ್ಪುನ ಜನಕ್ಕೆ ಏನೊಂದುಳ್ಳೇರು ಜನ ಇನಿ ಜನ ಇನಿ ಎಂಕನೆಕ್ ಸತ್ಯಣ್ಣೆ ಉತ್ತರ ಕೊರಡು ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅನ್ ಪನ್ಪುನೆಕ್ ಇನ್ನು ಸತ್ಯಣ್ಣೆ ಉತ್ತರ ಕೊರಡು. ನನರಿ ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಬನೊಂದು ತಿರ್ಗೊಂದಿತ್ತೀರಿ. ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ ಅಣ್ಣ ಈ ಸಾರಿ ತಿನಿಕ್ಲು ಕಾಂಗ್ರೆಸ್ ಓಟು ಪಾಡೋಡು ಪಂಡದ ಒರಿ ಒರಿಯರ ಗಂಟೆ ಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ. ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ದೇನಾ, ಹಿಂದೂ ಸಮಾಜ ಗೋಲಾನ್ಲ ಯಾನ್ ಅನ್ಯಾಯ ಮಲ್ದೇನಾ? ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕ್ಕೆ ನಮ್ಮ ಯುವತಿನ ಕುಟ್ಲಾರ್ದ ದೆತೊಂದು ಬತ್ತನ ಚಿತ್ನ ಎರ್ಮೈ ಫಾಲ್ಸ್ದ ಸಂದರ್ಭ ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ಆಯನ ಆಯನ ಪೊಲೀಸ್ ತಕಲ್ ದೆತೊಂದು ಪೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬೊಲ್ಪು 5 ಗಂಟೆ ಮಟ್ಟ ಕುಲ್ಲದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪ ಒಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ. ಉಪ್ಪಿನಂಗಡಿ ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಹೋದು ಆ ಗೋಹತ್ಯದ ಹತ್ಯೆನ ಮಲ್ಪುನಂಚಿನ ವಿರುದ್ಧ ಹೋರಾಟ ಮಲ್ತನಂಚಿನ ಹಿಂದೂ ಕಾರ್ಯಕರ್ತರನ್ನ ಯಾನು ಬುಡ್ಪ ಒಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ. ಯಾನು ಮಲ್ತನಂಚಿನ ತಪ್ಪುದಾದ ಮಹೇಶ್ ಶೆಟ್ರೆ ನನ್ನ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂತ ಬಂದ್ಬಿಡೆ ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು. ಇನಿ ಕುಡ್ಲಾಡಿ ಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದ ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಅದು ಪುನಚಿನ ಏನನ ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿದು ಎನ್ನ ವಿರುದ್ಧ ನಿಕ್ಕಲ್ ಮತಯಾಚನೆ ಮಲ್ದೋಲಿ ಇನ್ನು ಜನಲಕ್ಕೆ ಏನೊಂದುಲ್ಲೇರು ಪ್ರವೀಣ್ ವಾಲ್ಕೆರೆ ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನು ಇನಿ ಜನಕ್ಕೆ ಏನೊಂದುಲ್ಲೇರು ಬಂದುಲೆ. ಯಾನು ಭಾರಿ ಬೇಜಾರಡು ಬನ್ನೊಂದುಲ್ಲೆ ಸತ್ಯಜಿತ್ ಸುರತ್ಕಲ್ ಬತ್ತದು ಇರುವ ದಿನ ಮೂಲ ಬತ್ತದು ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿಜೆಪಿನ ಸೋಪ ಉಡೊಂದು ಬಂಡಿರತ್ತ ಸತ್ಯಣ್ಣ ಇರ ನಿನಿಲ ಸತ್ಯಣ್ಣ ಎಂದೇ ಪನ್ಪುನು ಇರು ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂತ ಬಂಡರು ಯಾನು ಹಿಂದುತ್ವದ ನಾಯಕ ಅಂತ ಬನೊಂದು ಬತ್ತಾರೆ. ಇರ ಮಿಗ್ಗೆ ಹರೀಶ್ ಪೂಂಜೆ ಹಿಂದುತ್ವದ ಅದನ್ನ ಅನ್ಯಾಯ ಮಲ್ತಿತ್ತೆ ಅಂದಾಂಡ ಇರು ಬತ್ತದ ಹರೀಶ್ ಪೂಂಜನ್ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಅನ್ ಒತ್ತೋನ್ವೆ. ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ್ ಸೋಪ ಇರೋ ಪ್ರಯತ್ನ ಮಲ್ಪುನೇನು ಯಾನು ಒತ್ತೊಂದುವೆ. ಯಾನು ಹಿಂದುತ್ವದ ಸಿದ್ಧಾಂತನೇ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲು ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಕೇತೆ ಸತ್ಯಣ್ಣ ಎರಡೊಂಜಿಕೇನುವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿತ್ತ ಸಿದ್ದರಾಮಯ್ಯ ಓಟು ಕೇಂದ್ರದ ಬಜರಂಗದಳನ್ನು ಬ್ಯಾನ್ ಮಲ್ಪ ಅಂತ ಬಂದ ಕಾಂಗ್ರೆಸ್ಗೆ ಓಟು ಕೇಂದ್ರದ ಇನ್ನು ಬೆಳ್ತಂಗಡಿದ ತಾಲೂಕದ ಜನಕ್ಕೆ ಏನೊಂದುಲ್ಲೇರು ಸತ್ಯಣ್ಣ ಇರ್ನಂದು ವಾನಮ್ನದ ಹಿಂದುತ್ವ ಅಂತ ಪನ್ಪುನ ಜನಕ್ಕೆ ಏನೊಂದುಲ್ಲೇರು ಜನ ಇನಿ ಜನ ಇನಿ ಎಂಕನೆಕ್ ಸತ್ಯಣ್ಣೆ ಉತ್ತರ ಕೊರಡು ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅನ್ ಪನ್ಪುನೆಕ್ ಇನ್ನು ಸತ್ಯಣ್ಣೆ ಉತ್ತರ ಕೊರಡು. ನನರಿ ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಬನೊಂದು ತಿರ್ಗೊಂದಿತ್ತೀರಿ. ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ ಅಣ್ಣ ಈ ಸಾರಿ ತಿನಿಕ್ಲು ಕಾಂಗ್ರೆಸ್ ಓಟು ಪಾಡೋಡು ಪಂಡದ ಒರಿ ಒರಿಯರ ಗಂಟೆ ಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ. ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ದೇನಾ, ಹಿಂದೂ ಸಮಾಜ ಗೋಲಾನ್ಲ ಯಾನ್ ಅನ್ಯಾಯ ಮಲ್ದೇನಾ? ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕೆ ನಮ್ಮ ಯುವತಿನ ಕುಟ್ಲಾಡ್ದ ದೆತೊಂದು ಬತ್ತನ ಚಿತ್ನ ಎರ್ಮೈ ಫಾಲ್ಸ್ ದ ಸಂದರ್ಭಡ್ ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ಆಯನ ಆಯನ ಪೊಲೀಸ್ ತಕಲ್ ದೆತೊಂದು ಪೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬೊಲ್ಪುಗು 5 ಗಂಟೆ ಮುಟ್ಟ ಕುಲ್ಲುದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪ ಒಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ. ಉಪ್ಪಿನಂಗಡಿ ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಪೋದು ಆ ಗೋಹತ್ಯದ ಹತ್ಯೆನ ಮಲ್ಪುನಂಚಿನ ವಿರುದ್ಧ ಹೋರಾಟ ಮಲ್ತನಂಚಿನ ಹಿಂದೂ ಕಾರ್ಯಕರ್ತರನ್ನ ಯಾನು ಬುಡ್ಪ ಒಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ. ಯಾನು ಮಲ್ತನಂಚಿನ ತಪ್ಪುದಾದ ಮಹೇಶ್ ಶೆಟ್ರೆ, ನಿನ್ನೆ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ, ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂದ್ ಬಂದ್ಬಿಡೆ ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು. ಇನಿ ಕುಡ್ಲಾಡು ಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದ ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಅದು ಪುನಂಚಿನ ಏನನ್ನು ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ. ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿದು ಎನ್ನ ವಿರುದ್ಧ ನಿಕ್ಕಲ್ ಮತಯಾಚನೆ ಮಲ್ದೋಲಿ. ಇನ್ನು ಜನಲಕ್ಕೆ ಏನೊಂದುಲ್ಲೇರಿ ಪ್ರವೀಣ್ ವಾಲ್ಕೆರೆ, ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನಿ ಇನಿ ಜನಕ್ಕೆ ಏನೊಂದುಲ್ಲೇರು ಬಂದಲೆ. ಯಾನು ಭಾರಿ ಬೇಜಾರಡು ಬಂದೊಂದುಲ್ಲೆ ಸತ್ಯಜಿತ್ ಸುರತ್ಕಲ್ ಬತ್ತದು ಇರುವ ದಿನ ಮೂಲ ಬತ್ತದು ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿಜೆಪಿನ ಸೋಪ ಉಡೊಂದು ಬಂಡಿರತ್ತ ಸತ್ಯಣ್ಣ ಇರ ನಿನಿಲ ಸತ್ಯಣ್ಣ ಎಂದೇ ಪನ್ಪುನು ಇರ ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂದ್ ಬಂಡರು ಯಾನು ಹಿಂದುತ್ವದ ನಾಯಕ ಅಂತ ಬನೊಂದು ಬತ್ತಾರೆ. ಇರ ಮಿಗ್ಗೆ ಹರೀಶ್ ಪೂಂಜೆ ಹಿಂದುತ್ವದ ಅದನ್ನ ಅನ್ಯಾಯ ಮಲ್ತಿತ್ತೆ ಅಂದಾಂಡ ಇರು ಬತ್ತದು ಹರೀಶ್ ಪೂಂಜನ್ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಅನ್ನುವನ್ವೆ. ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ್ ಸೋಪ ಇರೋ ಪ್ರಯತ್ನ ಮಲ್ಪುನೇನು ಯಾನು ಒತ್ತೊಂದುವೆ. ಯಾನು ಹಿಂದುತ್ವದ ಸಿದ್ಧಾಂತನೇ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲು ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಕೇತೊಂದುವೆ. ಸತ್ಯಣ್ಣ ಎರಡೊಂಜಿಕೇನುವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿತ್ತ ಸಿದ್ದರಾಮಯ್ಯ ಓಟು ಕೇಂದ್ರತ ಬಜರಂಗ ದಳನ್ನು ಬ್ಯಾನ್ ಮಲ್ಪ ಅಂತ ಬಂದಂಚಿತ್ತ ಕಾಂಗ್ರೆಸ್ಗೆ ಓಟು ಕೇಂದ್ರತ. ಇನ್ನು ಬೆಳ್ತಂಗಡಿದ ತಾಲೂಕುದ ಜನಕ್ಕೆ ಏನೊಂದುಲ್ಲೇರು ಸತ್ಯಣ್ಣ ಇರ್ನಂದು ವಾನಮ್ನೆದ ಹಿಂದುತ್ವ ಅಂದ್ ಪನ್ಪುನೇನು ಜನಕ್ಕೆ ಏನೊಂದುಲ್ಲೇರು ಜನ ಇನಿ ಜನ ಇನಿ ಎಂಕನೆಕ್ ಸತ್ಯಣ್ಣೆ ಉತ್ತರ ಕೊರಡು ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅಂತ ಪನ್ಪುನೆಕ್ ಇನ್ನು ಸತ್ಯಣ್ಣೆ ಉತ್ತರ ಕೊರಡು. ನಾನು ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಪನೊಂದು ತಿರ್ಗೊಂದಿತ್ತೀರಿ. ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ ಅಣ್ಣ ಈ ಸಾರಿ ತಿನಿಕ್ಲು ಕಾಂಗ್ರೆಸ್ ಓಟು ಪಾಡೋಡು ಪಂಡದ ಒರಿಯೊರಿಯರ ಗಂಟೆ ಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ. ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ದೇನಾ, ಹಿಂದೂ ಸಮಾಜ ಗೋಲಾನ್ಲ ಯಾನು ಅನ್ಯಾಯ ಮಲ್ದೇನಾ? ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕೆ ನಮ್ಮ ಯುವತಿನ ಕುಟ್ಲಾಡ್ದ ದೆತೊಂದು ಬತ್ತನ ಚಿತ್ನ ಎರ್ಮೈ ಫಾಲ್ಸ್ ದ ಸಂದರ್ಭಡ್ ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ಆಯನ ಆಯನ ಪೊಲೀಸ್ ತಕಲ್ ದೆತೊಂದು ಪೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬೊಲ್ಪುಗು 5 ಗಂಟೆ ಮುಟ್ಟ ಕುಲ್ಲುದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪ ಒಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ. ಉಪ್ಪಿನಂಗಡಿ ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಪೋದು ಆ ಗೋಹತ್ಯದ ಹತ್ಯೆನ ಮಲ್ಪುನಂಚಿನ ವಿರುದ್ಧ ಹೋರಾಟ ಮಲ್ತನಂಚಿನ ಹಿಂದೂ ಕಾರ್ಯಕರ್ತರನ್ನ ಯಾನು ಬುಡ್ಪ ಒಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ. ಯಾನು ಮಲ್ತನಂಚಿನ ತಪ್ಪುದಾದ ಮಹೇಶ್ ಶೆಟ್ರೆ, ನಿನ್ನೆ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ, ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂದ್ ಬಂದ್ಬಿಡೆ ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು. ಇನಿ ಕುಡ್ಲಾಡು ಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದ ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಅದು ಪುನಂಚಿನ ಏನನ್ನು ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ. ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿದು ಎನ್ನ ವಿರುದ್ಧ ನಿಕ್ಕಲ್ ಮತಯಾಚನೆ ಮಲ್ದೋಲಿ. ಇನ್ನು ಜನಲಕ್ಕೆ ಏನೊಂದುಲ್ಲೇರು ಪ್ರವೀಣ್ ವಾಲ್ಕೆರೆ, ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನಿ ಇನಿ ಜನಕ್ಕೆ ಏನೊಂದುಲ್ಲೇರು ಬಂದಲೆ. ಯಾನು ಭಾರಿ ಬೇಜಾರಡು ಬಂದೊಂದುಲ್ಲೆ ಸತ್ಯಜಿತ್ ಸುರತ್ಕಲ್ ಬತ್ತದು ಇರುವ ದಿನ ಮೂಲ ಬತ್ತದು ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿಜೆಪಿನ ಸೋಪ ಉಡೊಂದು ಬಂಡಿರತ್ತ ಸತ್ಯಣ್ಣ ಇರೇನ್ ಇನಿಲ ಸತ್ಯಣ್ಣಂದೆ ಪನ್ಪುನು. ಇರು ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂದ್ ಬಂಡರು. ಯಾನು ಹಿಂದುತ್ವದ ನಾಯಕೆ ಅಂತ ಬನೊಂದು ಬತ್ತಾರೆ. ಇರ ಮಿಗ್ಗೆ ಹರೀಶ್ ಪೂಂಜೆ ಹಿಂದುತ್ವದ ಅದನ್ನ ಅನ್ಯಾಯ ಮಲ್ತಿತ್ತೆ ಅಂದಾಂಡ ಇರು ಬತ್ತದ ಹರೀಶ್ ಪೂಂಜನ್ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಒತ್ತೋನ್ವೆ. ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ್ ಸೋಪ ಇರೋ ಪ್ರಯತ್ನ ಮಲ್ಪುನೇನು ಯಾನು ಒತ್ತೊಂದುವೆ. ಯಾನು ಹಿಂದುತ್ವದ ಸಿದ್ಧಾಂತನೇ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲು ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಕೇತೊಂದುವೆ. ಸತ್ಯಣ್ಣ ಎರಡೊಂಜಿಕೇನುವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿತ್ತ ಸಿದ್ದರಾಮಯ್ಯ ಓಟು ಕೇಂದ್ರದ ಬಜರಂಗ ದಳನ್ನು ಬ್ಯಾನ್ ಮಲ್ಪ ಅಂತ ಬಂದ ಕಾಂಗ್ರೆಸ್ಗೆ ಓಟು ಕೇಂದ್ರದ ಇನ್ನು ಬೆಳ್ತಂಗಡಿದ ತಾಲೂಕದ ಜನಕ್ಕೆ ಏನೊಂದುಲ್ಲೇರು ಸತ್ಯಣ್ಣ ಇರ್ನಂದು ವಾನಮ್ನದ ಹಿಂದುತ್ವ ಅಂದ್ ಪನ್ಪುನ ಜನಕ್ಕೆ ಏನೊಂದುಲ್ಲೇರು ಜನ ಇನಿ ಜನ ಇನಿ ಎಂಕನೆಕ್ ಸತ್ಯಣ್ಣೆ ಉತ್ತರ ಕೊರಡು. ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅಂತ ಪನ್ಪುನೆಕ್ ಇನ್ನು ಸತ್ಯಣ್ಣೆ ಉತ್ತರ ಕೊರಡು. ನನರಿ ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಬನೊಂದು ತಿರುಗೊಂದಿತ್ತೀರಿ. ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ ಅಣ್ಣ ಈ ಸಾರಿ ತಿನಿಕ್ಲು ಕಾಂಗ್ರೆಸ್ ಓಟು ಪಾಡೋಡು ಪಂಡದ ಒರಿ ಒರಿಯರ ಗಂಟೆ ಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ. ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ದೇನಾ? ಹಿಂದೂ ಸಮಾಜ ಗೋಲಾನ್ಲ ಅನ್ಯಾಯ ಮಲ್ದೇನಾ? ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕ್ಕೆ ನಮ್ಮ ಯುವತಿನ ಕುಟ್ಲಾಡ್ದ ದೆತೊಂದು ಬತ್ತನ ಚಿತ್ನ ಎರ್ಮೈ ಫಾಲ್ಸ್ದ ಸಂದರ್ಭ ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ಆಯನ ಆಯನ ಪೊಲೀಸ್ ತಕಲ್ ದೆತೊಂದು ಪೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬುಲ್ಪು 5 ಗಂಟೆ ಮುಟ್ಟ ಕುಲ್ಲದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪ ಒಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ. ಉಪ್ಪಿನಂಗಡಿ ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಹೋದು ಆ ಗೋಹತ್ಯದ ಹತ್ಯೆಯನ್ನು ಮಲ್ಪುನ ಚಿನ್ನ ವಿರುದ್ಧ ಹೋರಾಟ ಮಲ್ತನ ಚಿನ್ನ ಹಿಂದೂ ಕಾರ್ಯಕರ್ತರನ್ನ ಯಾನು ಬುಡ್ಪ ಒಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ. ಯಾನು ಮಲ್ತನ ಚಿನ್ನ ತಪ್ಪುದಾದ ಮಹೇಶ್ ಶೆಟ್ರೆ. ನಿನ್ನೆ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂದ್ ಬಂದ್ಬಿಡೆ ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು. ಇನಿ ಕುಡ್ಲಾಡಿ ಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದ ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಆದ ಪುನಚಿನ್ನ ಏನನ ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ. ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿದು ಎನ್ನ ವಿರುದ್ಧ ನಿಕ್ಕಲ್ ಮತಯಾಚನೆ ಮಲ್ದೋಲಿ. ಇನ್ನು ಜನಲಕ್ಕೆ ಏನೊಂದುಲ್ಲೇರು ಪ್ರವೀಣ್ ವಾಲ್ಕೆರೆ ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನು ಇನಿ ಜನಕ್ಕೆ ಏನೊಂದುಲ್ಲೇರು ಬಂದುಲೆ. ಯಾನು ಭಾರಿ ಬೇಜಾರಡು ಬನ್ನೊಂದುಲ್ಲೆ ಸತ್ಯಜಿತ್ ಸುರತ್ಕಲ್ ಬತ್ತದು ಇರುವ ದಿನ ಮೂಲ ಬತ್ತದು ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿಜೆಪಿನ ಸೋಪ ಉಡೊಂದು ಬಂಡಿರತ್ತ ಸತ್ಯಣ್ಣ ಇರೇನ್ ಇನಿಲ ಸತ್ಯಣ್ಣ ಅಂದೆ ಪನ್ಪುನು. ಇರು ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂದ್ ಬಂಡರು. ಯಾನು ಹಿಂದುತ್ವದ ನಾಯಕೆ ಅಂತ ಬನೊಂದು ಬತ್ತಾರೆ. ಇರ ಮಿಗ್ಗೆ ಹರೀಶ್ ಪೂಂಜೆ ಹಿಂದುತ್ವದ ಅದನ್ನ ಅನ್ಯಾಯ ಮಲ್ತಿತ್ತೆ ಅಂದಾಂಡ ಇರು ಬತ್ತದ ಹರೀಶ್ ಪೂಂಜನ್ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಒತ್ತೋನ್ವೆ. ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ್ ಸೋಪ ಇರೋ ಪ್ರಯತ್ನ ಮಲ್ಪುನೇನು ಯಾನು ಒತ್ತೊಂದುವೆ. ಯಾನು ಹಿಂದುತ್ವದ ಸಿದ್ಧಾಂತನೇ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲು ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಕೇತೊಂದುವೆ. ಸತ್ಯಣ್ಣ ಎರಡೊಂಜಿಕೇನುವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿನ್ನ ಸಿದ್ದರಾಮಯ್ಯ ಓಟು ಕೇಂದ್ರದ ಬಜರಂಗ ದಳನ್ನು ಬ್ಯಾನ್ ಮಲ್ಪ ಅಂತ ಬಂದ ಚಿನ್ನ ಕಾಂಗ್ರೆಸ್ಗೆ ಓಟು ಕೇಂದ್ರದ ಇನ್ನು ಬೆಳ್ತಂಗಡಿದ ತಾಲೂಕದ ಜನಕ್ಕೆ ಏನೊಂದುಲ್ಲೇರು ಸತ್ಯಣ್ಣ ಇರ್ನಂದು ವಾನಮ್ನೆದ ಹಿಂದುತ್ವ ಅಂದ್ ಪನ್ಪುನ ಜನಕ್ಕೆ ಏನೊಂದುಲ್ಲೇರು ಜನ ಇನಿ ಜನ ಇನಿ ಎಂಕನೆಕ್ ಸತ್ಯಣ್ಣೆ ಉತ್ತರ ಕೊರಡು. ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅಂತ ಪನ್ಪುನೆಕ್ ಇನ್ನು ಸತ್ಯಣ್ಣೆ ಉತ್ತರ ಕೊರಡು. ನನರಿ ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಬನೊಂದು ತಿರುಗೊಂದಿತ್ತೀರಿ. ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ ಅಣ್ಣ ಈ ಸಾರಿ ತಿನಿಕ್ಲು ಕಾಂಗ್ರೆಸ್ ಓಟು ಪಾಡೋಡು ಪಂಡದ ಒರಿ ಒರಿಯರ ಗಂಟೆ ಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ. ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ದೇನಾ? ಹಿಂದೂ ಸಮಾಜ ಗೋಲಾನ್ಲ ಅನ್ಯಾಯ ಮಲ್ದೇನಾ? ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕೆ ನಮ್ಮ ಯುವತಿನ ಕುಟ್ಲಾಡ್ದ ದೆತೊಂದು ಬತ್ತನ ಚಿನ್ನ ಎರ್ಮಾಯಿ ಫಾಲ್ಸ್ ದ ಸಂದರ್ಭಡು ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ಆಯನ ಆಯನ ಪೊಲೀಸ್ ತಕಲ್ ದೆತೊಂದು ಪೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬುಲ್ಪುಗು 5 ಗಂಟೆ ಮುಟ್ಟ ಕುಲ್ಲುದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪ ಒಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ. ಉಪ್ಪಿನಂಗಡಿ ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಪೋದು ಆ ಗೋಹತ್ಯದ ಹತ್ಯೆನ ಮಲ್ಪುನಂಚಿನ ವಿರುದ್ಧ ಹೋರಾಟ ಮಲ್ತನಂಚಿನ ಹಿಂದೂ ಕಾರ್ಯಕರ್ತರನ್ನ ಯಾನು ಬುಡ್ಪ ಒಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ. ಯಾನು ಮಲ್ತನಂಚಿನ ತಪ್ಪುದಾದ ಮಹೇಶ್ ಶೆಟ್ರೆ, ನಿನ್ನೆ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ, ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂತ ಬಂದ್ಬಿಟ್ಟೆ ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು. ಇನಿ ಕುಡ್ಲಾಡಿ ಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದ ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಆದ ಪುನಚಿನ ಏನನ ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ. ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿದು ಎನ್ನ ವಿರುದ್ಧ ನಿಕ್ಕಲ್ ಮತಯಾಚನೆ ಮಲ್ದೋಲಿ. ಇನ್ನು ಜನಲಕ್ಕೆ ಏನೊಂದುಲ್ಲೇರಿ ಪ್ರವೀಣ್ ವಾಲ್ಕೆರೆ, ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನಿ ಇನಿ ಜನಕ್ಕೆ ಏನೊಂದುಲ್ಲೇರು ಬಂದಲೆ. ಯಾನು ಬಾರಿ ಬೇಜಾರಡು ಬನ್ನೊಂದುಲ್ಲೆ ಸತ್ಯಜಿತ್ ಸುರತ್ಕಲ್ ಬತ್ತದು ಇರುವ ದಿನ ಮೂಲ ಬತ್ತದು ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿಜೆಪಿನ ಸೋಪ ಉಡೊಂದು ಬಂಡಿರತ್ತ ಸತ್ಯಣ್ಣ ಇರೆ ನಿನಿಲ ಸತ್ಯಣ್ಣ ಅಂದೆ ಪನ್ಪುನು ಇರು ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂದ್ ಬಂಡರು ಯಾನು ಹಿಂದುತ್ವದ ನಾಯಕ ಅಂತ ಬನೊಂದು ಬತ್ತಾರೆ. ಇರ ಮಿಗ್ಗೆ ಹರೀಶ್ ಪೂಂಜೆ ಹಿಂದುತ್ವದ ಅದನ್ನ ಅನ್ಯಾಯ ಮಲ್ತಿತ್ತೆ ಅಂದಾಂಡ ಇರು ಬತ್ತದು ಹರೀಶ್ ಪೂಂಜನ್ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಅನ್ ಒತ್ತೋನ್ವೆ. ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ್ ಸೋಪ ಇರೋ ಪ್ರಯತ್ನ ಮಲ್ಪುನೇನು ಯಾನು ಒತ್ತೊಂದುವೆ. ಯಾನು ಹಿಂದುತ್ವದ ಸಿದ್ಧಾಂತನ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲು ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಕೇತೆ ಸತ್ಯಣ್ಣ ಎರಡೊಂಜಿಕೇನುವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿನ್ನ ಸಿದ್ದರಾಮಯ್ಯ ಓಟು ಕೇಂದ್ರತ ಬಜರಂಗ ದಳನ್ನು ಬ್ಯಾನ್ ಮಲ್ಪ ಅಂತ ಬಂದ ಕಾಂಗ್ರೆಸ್ಗೆ ಓಟು ಕೇಂದ್ರತ. ಇನ್ನು ಬೆಳ್ತಂಗಡಿದ ತಾಲೂಕದ ಜನಕ್ಕೆ ಏನೊಂದುಲ್ಲೇರಿ ಸತ್ಯಣ್ಣ ಇರ್ನಂದು ವಾನಮ್ನೆದ ಹಿಂದುತ್ವ ಅಂದ್ ಪನ್ಪುನೇನು ಜನಕ್ಕೆ ಏನೊಂದುಲ್ಲೇರಿ ಜನ ಇನಿ ಜನ ಇನಿ ಎಂಕನೆಕ್ ಸತ್ಯಣ್ಣೆ ಉತ್ತರ ಕೊರಡು ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅಂತ ಪನ್ಪುನೆಕ್ ಇನ್ನು ಸತ್ಯಣ್ಣೆ ಉತ್ತರ ಕೊರಡು. ನನರಿ ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಬನೊಂದು ತಿರ್ಗೊಂದಿತ್ತೀರಿ. ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ ಅಣ್ಣ ಈ ಸಾರಿ ತಿನಿಕ್ಲು ಕಾಂಗ್ರೆಸ್ ಓಟು ಪಾಡೋಡು ಪಂಡದ ಒರಿ ಒರಿಯರ ಗಂಟೆ ಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ. ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ದೇನಾ, ಹಿಂದೂ ಸಮಾಜ ಗೋಲಾನ್ಲ ಯಾನು ಅನ್ಯಾಯ ಮಲ್ದೇನಾ? ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕೆ ನಮ್ಮ ಯುವತಿನ ಕುಟ್ಲಾಡ್ದ ದೆತೊಂದು ಬತ್ತನ ಚಿನ್ನ ಎರ್ಮಾಯಿ ಫಾಲ್ಸ್ ದ ಸಂದರ್ಭಡು ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ಆಯನ ಆಯನ ಪೊಲೀಸ್ ತಕಲ್ ದೆತೊಂದು ಪೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬುಲ್ಪುಗು 5 ಗಂಟೆ ಮುಟ್ಟ ಕುಲ್ಲುದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪ ಒಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ. ಉಪ್ಪಿನಂಗಡಿ ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಪೋದು ಆ ಗೋಹತ್ಯದ ಹತ್ಯೆನ ಮಲ್ಪುನಂಚಿನ ವಿರುದ್ಧ ಹೋರಾಟ ಮಲ್ತನಂಚಿನ ಹಿಂದೂ ಕಾರ್ಯಕರ್ತರನ್ನ ಯಾನು ಬುಡ್ಪ ಒಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ. ಯಾನು ಮಲ್ತನಂಚಿನ ತಪ್ಪುದಾದ ಮಹೇಶ್ ಶೆಟ್ರೆ, ನಿನ್ನೆ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ, ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂತ ಬಂದ್ಬಿಟ್ಟೆ ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು. ಇನಿ ಕುಡ್ಲಾಡಿ ಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದ ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಆದ ಪುನಚಿನ ಏನನ ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ. ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿದು ಎನ್ನ ವಿರುದ್ಧ ನಿಕ್ಕಲ್ ಮತಯಾಚನೆ ಮಲ್ದೋಲಿ. ಇನ್ನು ಜನಲಕ್ಕೆ ಏನೊಂದುಲ್ಲೇರಿ ಪ್ರವೀಣ್ ವಾಲ್ಕೆರೆ, ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನಿ ಇನಿ ಜನಕ್ಕೆ ಏನೊಂದುಲ್ಲೇರು ಬಂದುಲೆ. ಯಾನು ಬಾರಿ ಬೇಜಾರಡು ಬನ್ನೊಂದುಲ್ಲೆ ಸತ್ಯಜಿತ್ ಸುರತ್ಕಲ್ ಬತ್ತದು ಇರುವ ದಿನ ಮೂಲ ಬತ್ತದು ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿಜೆಪಿನ ಸೋಪ ಉಡೊಂದು ಬಂಡಿರತ್ತ ಸತ್ಯಣ್ಣ ಇರೆ ನಿನಿಲ ಸತ್ಯಣ್ಣ ಅಂದೆ ಪನ್ಪುನು ಇರು ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂತ ಬಂಡರು. ಯಾನು ಹಿಂದುತ್ವದ ನಾಯಕ ಅಂತ ಬನೊಂದು ಬತ್ತಾರೆ. ಇರ ಮಿಗ್ಗೆ ಹರೀಶ್ ಪೂಂಜೆ ಹಿಂದುತ್ವಕ್ಕೆ ದಾದಾನ್ಲ ಅನ್ಯಾಯ ಮಲ್ತಿತ್ತೆ ಅಂದಾಂಡ ಇರು ಬತ್ತದ ಹರೀಶ್ ಪೂಂಜನ್ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಒತ್ತೋನ್ವೆ. ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ್ ಸೋಪ ಇರೋ ಪ್ರಯತ್ನ ಮಲ್ಪುನೇನು ಯಾನು ಒತ್ತೊಂದುವೆ. ಯಾನು ಹಿಂದುತ್ವದ ಸಿದ್ಧಾಂತನ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲು ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಕೇತೊಂದುವೆ. ಸತ್ಯಣ್ಣ ಎರಡೊಂಜಿಕೇನುವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿನ್ನ ಸಿದ್ದರಾಮಯ್ಯ ಓಟು ಕೇಂದ್ರತ ಬಜರಂಗದಳನ್ನು ಬ್ಯಾನ್ ಮಲ್ಪ ಅಂತ ಬಂದ ಕಾಂಗ್ರೆಸ್ಗೆ ಓಟು ಕೇಂದ್ರತ. ಇನ್ನು ಬೆಳ್ತಂಗಡಿದ ತಾಲೂಕದ ಜನಕ್ಕೆ ಏನೊಂದುಲ್ಲೇರು ಸತ್ಯಣ್ಣ ಇರ್ನಂದು ವಾನಮ್ಯದ ಹಿಂದುತ್ವ ಅಂತ ಪನ್ಪುನೇನು ಜನಕ್ಕೆ ಏನೊಂದುಲ್ಲೇರು ಜನ ಇನಿ ಜನ ಇನಿ ಎಂಕನೆಕ್ ಸತ್ಯನ್ನೇ ಉತ್ತರ ಕೊರಡು. ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅಂತ ಪನ್ಪನೆಕ್ ಇನ್ನು ಸತ್ಯನ್ನೇ ಉತ್ತರ ಕೊರಡು. ನನರಿ ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಬನೊಂದು ತಿರುಗೊಂದಿದ್ದೀರಿ. ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ ಅಣ್ಣ ಈ ಸಾರಿ ತಿನಿಕ್ಲು ಕಾಂಗ್ರೆಸ್ ಓಟು ಪಾಡೋಡು ಪಂಡದ ಒರಿಯೊರಿಯರ ಗಂಟೆ ಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ. ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ದೇನಾ? ಹಿಂದೂ ಸಮಾಜ ಗೋಲಾನ್ಲ ಅನ್ಯಾಯ ಮಲ್ದೇನಾ? ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕ್ಕೆ ನಮ್ಮ ಯುವತಿನ ಕುಟ್ಲಾಡ್ದ ದೆತಂದು ಬತ್ತನ ಚಿನ್ನ ಎರ್ಮೈ ಫಾಲ್ಸ್ದ ಸಂದರ್ಭ ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ಆಯನ ಆಯನ ಪೊಲೀಸ್ ತಕಲ್ ದೆತಂದು ಪೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬುಲ್ಪುಗು 5 ಗಂಟೆ ಮುಟ್ಟ ಕುಲ್ಲದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪ ಒಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ. ಉಪ್ಪಿನಂಗಡಿ ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಹೋದು ಆ ಗೋಹತ್ಯದ ಹತ್ಯೆನ ಮಲ್ಪುನ ಚಿನ್ನ ವಿರುದ್ಧ ಹೋರಾಟ ಮಲ್ತನ ಚಿನ್ನ ಹಿಂದೂ ಕಾರ್ಯಕರ್ತರೇ ಯಾನು ಬುಡ್ಪ ಒಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ. ಯಾನು ಮಲ್ತನ ಚಿನ್ನ ತಪ್ಪುದಾದ ಮಹೇಶ್ ಶೆಟ್ರೆ. ನಿನ್ನೆ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂತ ಬಂದ್ಬಿಟ್ಟೆ ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು. ಇನಿ ಕುಡ್ಲಾಡಿ ಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದ ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಆದ ಪುನಚಿನ್ನ ಏನನ್ನು ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ. ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿದು ಎನ್ನ ವಿರುದ್ಧ ನಿಕ್ಕಲ್ ಮತಯಾಚನೆ ಮಲ್ದೋಲಿ. ಇನ್ನು ಜನಲಕ್ಕೆ ಏನೊಂದುಲ್ಲೇರಿ ಪ್ರವೀಣ್ ವಾಲ್ಕೆರೆ ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನಿ ಇನಿ ಜನಕ್ಕೆ ಏನೊಂದುಲ್ಲೇರು ಬಂದಲೆ. ಯಾನು ಭಾರಿ ಬೇಜಾರಡು ಬನ್ನೊಂದುಲ್ಲೆ ಸತ್ಯಜಿತ್ ಸುರತ್ಕಲ್ ಬತ್ತದು ಇರುವ ದಿನ ಮೂಲ ಬತ್ತದು ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿಜೆಪಿನ ಸೋಪ ಉಡೊಂದು ಬಂಡಿರತ್ತ ಸತ್ಯಣ್ಣ ಇರ ನಿನಿಲ ಸತ್ಯಣ್ಣ ಎಂದೇ ಪನ್ಪುನು. ಇರ ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂತ ಬಂಡರು. ಯಾನು ಹಿಂದುತ್ವದ ನಾಯಕ ಅಂತ ಬನೊಂದು ಬತ್ತಾರೆ. ಇರ ಮಿಗ್ಗೆ ಹರೀಶ್ ಪೂಂಜೆ ಹಿಂದುತ್ವಕ್ಕೆ ದಾದಾನ್ಲ ಅನ್ಯಾಯ ಮಲ್ತಿತ್ತೆ ಅಂದಾಂಡ ಇರು ಬತ್ತದ ಹರೀಶ್ ಪೂಂಜನ್ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಒತ್ತೋನ್ವೆ. ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ್ ಸೋಪ ಇರೋ ಪ್ರಯತ್ನ ಮಲ್ಪುನೇನು ಯಾನು ಒತ್ತೊಂದುವೆ. ಯಾನು ಹಿಂದುತ್ವದ ಸಿದ್ಧಾಂತನ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲು ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಕೇತೊಂದುವೆ. ಸತ್ಯಣ್ಣ ಎರಡೊಂಜಿಕೇನುವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿನ್ನ ಸಿದ್ದರಾಮಯ್ಯ ಓಟು ಕೇಂದ್ರತ ಬಜರಂಗದಳನ್ನು ಬ್ಯಾನ್ ಮಲ್ಪ ಅಂತ ಬಂದ ಚಿನ್ನ ಕಾಂಗ್ರೆಸ್ಗೆ ಓಟು ಕೇಂದ್ರತ. ಇನ್ನು ಬೆಳ್ತಂಗಡಿದ ತಾಲೂಕದ ಜನಕ್ಕೆ ಏನೊಂದುಲ್ಲೇರು ಸತ್ಯಣ್ಣ ಇರ್ನಂದು ವಾನಮ್ಯದ ಹಿಂದುತ್ವ ಅಂತ ಪನ್ಪುನೇನು ಜನಕ್ಕೆ ಏನೊಂದುಲ್ಲೇರು ಜನ ಇನಿ ಜನ ಇನಿ ಎಂಕನೆಕ್ ಸತ್ಯನ್ನೇ ಉತ್ತರ ಕೊರಡು. ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅಂತ ಪನ್ಪನೆಕ್ ಇನ್ನು ಸತ್ಯನ್ನೇ ಉತ್ತರ ಕೊರಡು. ನನರಿ ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಬನೊಂದು ತಿರುಗೊಂದಿದ್ದೀರಿ. ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ ಅಣ್ಣ ಈ ಸಾರಿ ತಿನಿಕ್ಲು ಕಾಂಗ್ರೆಸ್ ಓಟು ಪಾಡೋಡು ಪಂಡದ ಒರಿಯೊರಿಯರ ಗಂಟೆ ಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ. ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ದೇನಾ? ಹಿಂದೂ ಸಮಾಜ ಗೋಲಾನ್ಲ ಅನ್ಯಾಯ ಮಲ್ದೇನಾ? ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕೆ ನಮ್ಮ ಯುವತಿನ ಕುಟ್ಲಾರ್ದ ದೆತೊಂದು ಬತ್ತನ ಚಿನ್ನ ಎರ್ಮೈ ಫಾಲ್ಸ್ ದ ಸಂದರ್ಭ ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ಆಯನ ಆಯನ ಪೊಲೀಸ್ ತಕಲ್ ದೆತೊಂದು ಪೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬುಲ್ಪು 5 ಗಂಟೆ ಮಟ್ಟ ಕುಲ್ಲದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪ ಒಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ. ಉಪ್ಪಿನಂಗಡಿ ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಪೋದು ಆ ಗೋಹತ್ಯದ ಹತ್ಯೆನ ಮಲ್ಪುನಂಚಿನ ವಿರುದ್ಧ ಹೋರಾಟ ಮಲ್ತನಂಚಿನ ಹಿಂದೂ ಕಾರ್ಯಕರ್ತರೇ ಯಾನು ಬುಡ್ಪ ಒಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ. ಯಾನು ಮಲ್ತನಂಚಿನ ತಪ್ಪುದಾದ ಮಹೇಶ್ ಶೆಟ್ರೆ, ನಿನ್ನೆ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ, ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂತ ಬಂದ್ಬಿಡೆ ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು. ಇನಿ ಕುಡ್ಲಡುಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದ ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಆದ ಪುನಚಿನ ಏನನ ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿದು ಎನ್ನ ವಿರುದ್ಧ ನಿಕ್ಕಲ್ ಮತಯಾಚನೆ ಮಲ್ದೋಲಿ. ಇನ್ನು ಜನಲಕ್ಕೆ ಏನೊಂದುಲ್ಲೇರು ಪ್ರವೀಣ್ ವಾಲ್ಕೆರೆ, ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನು ಇನಿ ಜನಕ್ಕೆ ಏನೊಂದುಲ್ಲೇರು ಬಂದುಲೆ. ಯಾನು ಬಾರಿ ಬೇಜಾರಡು ಬಂದೊಂದುಲ್ಲೆ ಸತ್ಯಜಿತ್ ಸುರತ್ಕಲ್ ಬತ್ತದು ಇರುವ ದಿನ ಮೂಲ ಬತ್ತದು ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿಜೆಪಿನ ಸೋಪ ಉಡೊಂದು ಬಂಡಿರತ್ತ ಸತ್ಯಣ್ಣ ಇರ ನಿನಿಲ ಸತ್ಯಣ್ಣ ಎಂದೇ ಪನ್ಪುನು ಇರ ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂದ್ ಬಂಡರು ಯಾನು ಹಿಂದುತ್ವದ ನಾಯಕ ಅಂತ ಬನೊಂದು ಬತ್ತಾರೆ. ಇರ ಮಿಗ್ಗೆ ಹರೀಶ್ ಪೂಂಜೆ ಹಿಂದುತ್ವದ ಅದನ್ನ ಅನ್ಯಾಯ ಮಲ್ತಿತ್ತೆ ಅಂದಾಂಡ ಇರು ಬತ್ತದ ಹರೀಶ್ ಪೂಂಜನ್ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಒತ್ತೋನ್ವೆ. ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ್ ಸೋಪ ಇರೋ ಪ್ರಯತ್ನ ಮಲ್ಪುನೇನು ಯಾನು ಒತ್ತೊಂದುವೆ. ಯಾನು ಹಿಂದುತ್ವದ ಸಿದ್ಧಾಂತನ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲು ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಕೇತೊಂದುವೆ. ಸತ್ಯಣ್ಣ ಎರಡೊಂಜಿಕೇನುವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿನ್ನ ಸಿದ್ದರಾಮಯ್ಯ ಓಟು ಕೇಂದ್ರತ ಬಜರಂಗದಳನ್ನು ಬ್ಯಾನ್ ಮಲ್ಪ ಅಂತ ಬಂದ ಕಾಂಗ್ರೆಸ್ಗೆ ಓಟು ಕೇಂದ್ರತ. ಇನ್ನು ಬೆಳ್ತಂಗಡಿದ ತಾಲೂಕದ ಜನಕ್ಕೆ ಏನೊಂದುಲ್ಲೇರು ಸತ್ಯಣ್ಣ ಇರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನು ಜನಕ್ಕೆ ಏನೊಂದುಲ್ಲೇರು ಜನ ಇನಿ ಜನ ಇನಿ ಎಂಕನೆಕ್ ಸತ್ಯನ್ನೇ ಉತ್ತರ ಕೊರಡು ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅಂತ ಪನ್ಪುನೆಕ್ ಇನ್ನು ಸತ್ಯನ್ನೇ ಉತ್ತರ ಕೊರಡು. ನನರಿ ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಬನೊಂದು ತಿರುಗೊಂದಿದ್ದೀರಿ. ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ ಅಣ್ಣ ಈ ಸರಿ ತಿನಿಕ್ಲು ಕಾಂಗ್ರೆಸ್ ಓಟು ಪಾಡೋಡು ಪಂಡದ ಒರಿ ಒರಿಯರ ಗಂಟೆ ಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ. ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ದೇನಾ, ಹಿಂದೂ ಸಮಾಜ ಗೋಲಾನ್ಲ ಅನ್ಯಾಯ ಮಲ್ದೇನಾ? ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕೆ ನಮ್ಮ ಯುವತಿನ ಕುಟ್ಲಾರ್ದ ದೆತೊಂದು ಬತ್ತನ ಚಿನ್ನ ಎರ್ಮೈ ಫಾಲ್ಸ್ ದ ಸಂದರ್ಭ ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ಆಯನ ಆಯನ ಪೊಲೀಸ್ ತಕಲ್ ದೆತೊಂದು ಪೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬುಲ್ಪು 5 ಗಂಟೆ ಮಟ್ಟ ಕುಲ್ಲುದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪ ಒಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ. ಉಪ್ಪಿನಂಗಡಿ ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಪೋದು ಆ ಗೋಹತ್ಯದ ಹತ್ಯೆನ ಮಲ್ಪುನಂಚಿನ ವಿರುದ್ಧ ಹೋರಾಟ ಮಲ್ತನಂಚಿನ ಹಿಂದೂ ಕಾರ್ಯಕರ್ತರೇ ಯಾನು ಬುಡ್ಪ ಒಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ. ಯಾನು ಮಲ್ತನಂಚಿನ ತಪ್ಪುದಾದ ಮಹೇಶ್ ಶೆಟ್ರೆ, ನಿನ್ನೆ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ, ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂತ ಬಂದ್ಬಿಡೆ ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು. ಇನಿ ಕುಡ್ಲಡುಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದ ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಆದ ಪುನಚಿನ ಏನನ ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿದು ಎನ್ನ ವಿರುದ್ಧ ನಿಕ್ಕಲ್ ಮತಯಾಚನೆ ಮಲ್ದೋಲಿ. ಇನ್ನು ಜನಲಕ್ಕೆ ಏನೊಂದುಲ್ಲೇರು ಪ್ರವೀಣ್ ವಾಲ್ಕೆರೆ, ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನು ಇನಿ ಜನಕ್ಕೆ ಏನೊಂದುಲ್ಲೇರು ಬಂದುಲೆ. ಯಾನು ಬಾರಿ ಬೇಜಾರಡು ಬಂದೊಂದುಲ್ಲೆ ಸತ್ಯಜಿತ್ ಸುರತ್ಕಲ್ ಬತ್ತದು ಇರುವ ದಿನ ಮೂಲ ಬತ್ತದು ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿಜೆಪಿನ ಸೋಪ ಉಡೊಂದು ಬಂಡಿರತ್ತ ಸತ್ಯಣ್ಣ ಇರೇನ್ ಇನಿಲ ಸತ್ಯಣ್ಣಂದೆ ಪನ್ಪುನು. ಇರು ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂದ್ ಬಂಡರು. ಯಾನು ಹಿಂದುತ್ವದ ನಾಯಕ ಅಂತ ಬನೊಂದು ಬತ್ತಾರೆ. ಇರ ಮಿಗ್ಗೆ ಹರೀಶ್ ಪೂಂಜೆ ಹಿಂದುತ್ವಕ್ಕೆ ದಾದಾಲ ಅನ್ಯಾಯ ಮಲ್ತಿತ್ತೆ ಅಂದಾಂಡ ಇರು ಬತ್ತದ ಹರೀಶ್ ಪೂಂಜನ್ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಒತ್ತೋನ್ವೆ. ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ್ ಸೋಪ ಇರ ಪ್ರಯತ್ನ ಮಲ್ಪುನೆ ಯಾನು ಒತ್ತೊಂದುವೆ. ಯಾನು ಹಿಂದುತ್ವದ ಸಿದ್ಧಾಂತನೇ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲು ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಕೇತೊಂದುವೆ. ಸತ್ಯಣ್ಣ ಎರಡೊಂಜಿಕೇನ್ವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿತ್ತ ಸಿದ್ದರಾಮಯ್ಯ ಓಟು ಕೇಂದ್ರತ ಬಜರಂಗದಳನ್ನು ಬ್ಯಾನ್ ಮಲ್ಪ ಅಂತ ಬಂದ ಕಾಂಗ್ರೆಸ್ಗೆ ಓಟು ಕೇಂದ್ರತ. ಇನ್ನು ಬೆಳ್ತಂಗಡಿದ ತಾಲೂಕದ ಜನಕ್ಕೆ ಏನೊಂದುಲ್ಲೇರು ಸತ್ಯಣ್ಣ ಇರ್ನಂದು ವಾನಮ್ನದ ಹಿಂದುತ್ವ ಅಂದ್ ಪನ್ಪುನೆ ಜನಕ್ಕೆ ಏನೊಂದುಲ್ಲೇರು ಜನ ಇನಿ ಜನ ಇನಿ ಎಂಕನೆಕ್ ಸತ್ಯಣ್ಣೆ ಉತ್ತರ ಕೊರಡು. ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅನ್ ಪನ್ಪನೆಕ್ ಇನ್ನು ಸತ್ಯಣ್ಣೆ ಉತ್ತರ ಕೊರಡು. ನನರಿ ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಬನೊಂದು ತಿರುಗೊಂದಿದ್ದೀರಿ. ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ. ಅಣ್ಣ ಈ ಸರಿ ತಿನಿಕ್ಲು ಕಾಂಗ್ರೆಸ್ ಓಟು ಪಾಡೋಡು ಪಂಡದ ಒರಿ ಒರಿಯರ ಗಂಟೆ ಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ. ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ದೇನಾ? ಹಿಂದೂ ಸಮಾಜ ಗೋಲಾನ್ಲ ಅನ್ಯಾಯ ಮಲ್ದೇನಾ? ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕ್ಕೆ ನಮ್ಮ ಯುವತಿನ ಕುಟ್ಲಾರ್ದ ದೆತೊಂದು ಬತ್ತನ ಚಿನ್ನ ಎರ್ಮೈ ಫಾಲ್ಸ್ದ ಸಂದರ್ಭ ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ಆಯನ ಆಯನ ಪೊಲೀಸ್ ತಕಲ್ ದೆತೊಂದು ಪೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬುಲ್ಪುಗು 5 ಗಂಟೆ ಮುಟ್ಟ ಕುಲ್ಲುದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪ ಒಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ. ಉಪ್ಪಿನಂಗಡಿ ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಹೋದು ಆ ಗೋಹತ್ಯದ ಹತ್ಯೆನ ಮಲ್ಪುನಂಚಿನ ವಿರುದ್ಧ ಹೋರಾಟ ಮಲ್ತನಂಚಿನ ಹಿಂದೂ ಕಾರ್ಯಕರ್ತರನ್ನ ಯಾನು ಬುಡ್ಪ ಒಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ. ಯಾನು ಮಲ್ತನಂಚಿನ ತಪ್ಪುದಾದ ಮಹೇಶ್ ಶೆಟ್ರೆ. ನಿನ್ನೆ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂತ ಬಂದ್ಬಿಡೆ ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು. ಇನಿ ಕುಡ್ಲಡಿಪ್ಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದ ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಆದ ಪುನಚಿನ್ನ ಏನನ ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ. ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿದು ಎನ್ನ ವಿರುದ್ಧ ನಿಕ್ಕಲ್ ಮತಯಾಚನೆ ಮಲ್ದೋಲಿ. ಇನ್ನು ಜನಲಕ್ಕೆ ಏನೊಂದುಲ್ಲೇರು ಪ್ರವೀಣ್ ವಾಲ್ಕೆರೆ ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನಿ ಇನಿ ಜನಕ್ಕೆ ಏನೊಂದುಲ್ಲೇರು ಬಂದಲೆ. ಯಾನು ಬಾರಿ ಬೇಜಾರಡು ಬನ್ನೊಂದುಲ್ಲೆ ಸತ್ಯಜಿತ್ ಸುರತ್ಕಲ್ ಬತ್ತದು ಇರುವ ದಿನ ಮೂಲ ಬತ್ತದು ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿಜೆಪಿನ ಸೋಪ ಉಡೊಂದು ಬಂಡಿರತ್ತ ಸತ್ಯಣ್ಣ. ಇರೇನ್ ಇನಿಲ ಸತ್ಯಣ್ಣ ಅಂದೆ ಪನ್ಪುನು. ಇರು ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂದ್ ಬಂಡರು. ಯಾನು ಹಿಂದುತ್ವದ ನಾಯಕ ಅಂತ ಬನೊಂದು ಬತ್ತಾರೆ. ಇರ ಮಿಗ್ಗೆ ಹರೀಶ್ ಪೂಂಜೆ ಹಿಂದುತ್ವಕ್ಕೆ ದಾದಾಲ ಅನ್ಯಾಯ ಮಲ್ತಿತ್ತೆ ಅಂದಾಂಡ ಇರು ಬತ್ತದ ಹರೀಶ್ ಪೂಂಜನ್ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಒತ್ತೋನ್ವೆ. ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ್ ಸೋಪ ಇರ ಪ್ರಯತ್ನ ಮಲ್ಪುನೆ ಯಾನು ಒತ್ತೊಂದುವೆ. ಯಾನು ಹಿಂದುತ್ವದ ಸಿದ್ಧಾಂತನೇ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲು ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಕೇತೊಂದುವೆ. ಸತ್ಯಣ್ಣ ಎರಡೊಂಜಿಕೇನ್ವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿನ್ನ ಸಿದ್ದರಾಮಯ್ಯ ಓಟು ಕೇಂದ್ರತ ಬಜರಂಗದಳನ್ನು ಬ್ಯಾನ್ ಮಲ್ಪ ಅಂತ ಬಂದ ಕಾಂಗ್ರೆಸ್ಗೆ ಓಟು ಕೇಂದ್ರತ. ಇನ್ನು ಬೆಳ್ತಂಗಡಿದ ತಾಲೂಕದ ಜನಕ್ಕೆ ಏನೊಂದುಲ್ಲೇರು ಸತ್ಯಣ್ಣ ಇರ್ನಂದು ವಾನಮ್ನೆದ ಹಿಂದುತ್ವ ಅಂದ್ ಪನ್ಪುನೆ ಜನಕ್ಕೆ ಏನೊಂದುಲ್ಲೇರು ಜನ ಇನಿ ಜನ ಇನಿ ಎಂಕನೆಕ್ ಸತ್ಯಣ್ಣೆ ಉತ್ತರ ಕೊರಡು. ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅನ್ ಪನ್ಪನೆಕ್ ಇನ್ನು ಸತ್ಯಣ್ಣೆ ಉತ್ತರ ಕೊರಡು. ನನರಿ ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಬನೊಂದು ತಿರುಗೊಂದಿದ್ದೀರಿ. ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ. ಅಣ್ಣ ಈ ಸರಿ ತಿನಿಕ್ಲು ಕಾಂಗ್ರೆಸ್ ಓಟು ಪಾಡೋಡು ಪಂಡದ ಒರಿ ಒರಿಯರ ಗಂಟೆ ಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ. ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ದೇನಾ? ಹಿಂದೂ ಸಮಾಜ ಗೋಲಾನ್ಲ ಅನ್ಯಾಯ ಮಲ್ದೇನಾ? ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕೆ ನಮ್ಮ ಯುವತಿನ ಕುಡ್ಲರ್ದ ದೆತೊಂದು ಬತ್ತನ ಚಿತ್ನ ಎರ್ಮೈ ಫಾಲ್ಸ್ ದ ಸಂದರ್ಭಡ್ ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ಆಯನ ಆಯನ ಪೊಲೀಸ್ ತಕಲ್ ದೆತೊಂದು ಪೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬೊಲ್ಪುಗು 5 ಗಂಟೆ ಮುಟ್ಟ ಕುಲ್ಲುದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪೊಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ. ಉಪ್ಪಿನಂಗಡಿ ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಪೋದು ಆ ಗೋಹತ್ಯದ ಹತ್ಯೆನ ಮಲ್ಪುನಂಚಿನ ವಿರುದ್ಧ ಹೋರಾಟ ಮಲ್ತನಂಚಿನ ಹಿಂದೂ ಕಾರ್ಯಕರ್ತರನ್ನ ಯಾನು ಬುಡ್ಪೊಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ. ಯಾನು ಮಲ್ತನಂಚಿನ ತಪ್ಪುದಾದ ಮಹೇಶ್ ಶೆಟ್ರೆ, ನಿನ್ನೆ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ, ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂದ್ ಪನ್ಪುನೆ ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು. ಇನಿ ಕುಡ್ಲಾಡಿ ಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದ ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಅದು ಪುನಂಚಿನ ಏನನ ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿತು ಎನ್ನ ವಿರುದ್ಧ ನಿಕ್ಕಲ್ ಮತಯಾಚನೆ ಮಲ್ದೋಲಿ. ಇನ್ನು ಜನಲಕ್ಕೆ ಏನೊಂದು ಪ್ರವೀಣ್ ವಾಲ್ಕೆರೆ ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನಿ.